ವರಮಹಾಲಕ್ಷ್ಮಿ ಕ್ಷೇತ್ರ ಶ್ರೀಧಾಮ ಮಾನಿಲ ಮುಲ್ತ ಮೂಲು ಕರಿನ 25 ವರ್ಷದಿಂದ ಸಾಮೂಹಿಕ ವರಮಹಾಲಕ್ಷ್ಮಿ ವ್ರತಾಚರಣೆ ನಡತೊಂದು ಬರೋದುಲ್ಲೇರು ಆ ನೆಂಪುಗಾದ ವರಮಹಾಲಕ್ಷ್ಮಿ ವ್ರತಾಚರಣದ ಬೊಳ್ಳಿ ಪರ್ಬದ ಮಹೋತ್ಸವನ ನಡಪವಡೊಂದು ಕ್ಷೇತ್ರದ ಪೂಜ್ಯ ಸ್ವಾಮೀಜಿಲು ನಿರ್ಧಾರ ಮಂತದ ನಂಗಪುರ ತೆರಿಪಾದೇರು ಬೇತೆ ಬೇತೆ ತಾಲೂಕು ಜಿಲ್ಲೆಯಲ್ಲಿ ಹಿಡಿದು ಪೂರ ಈ ಒಂಜಿ ಉಚ್ಚಯೋಗ ಬೋರ್ಡಾದ ಹೊರೆಕಾಣಿಕೆ ಸಂಗ್ರಹದ ಒಂಜಿ ಕಾರ್ಯಕ್ರಮನು ದೀದು ನಡಪಾದಾತಂಡು ನಮ್ಮ ಉಳ್ಳಾಲ ತಾಲೂಕುದ ಒಂಜಿ ಪ್ರತ್ಯೇಕವಾದ ಮನ್ಪೊಡು ಪನ್ಪಿನಂಚಿನ ಒಂಜಿ ತೀರ್ಮಾನ ಮಂತದಂಡು ಈ ಒಂಜಿ ತೀರ್ಮಾನ ಅಂಚನೆ ಉಳ್ಳಾಳದ ಸಮಸ್ತ ಬಂಧುಲೇನು ಸೇರ್ಸವನಂಚಿನ ಒಂಜಿ ಕೆಲಸನ ಮನ್ಪೆರೆ ಪಿದಾಂಡು ಎಂಕಲ್ನ ಈ ಸಂಘದ ವಾರ್ಷಿಕೋತ್ಸವ ನಿಮಿತ್ತ ಎಂಗ್ಲು ಸುಮಾರು ಸರಿ ತುರ್ತು ಸಭೆಲೇನು ಪೂರ ನಿಗಂಡು ಲೆತ್ತೊಂದಿತ್ತ ಮಂತೊಂದಿತ್ತ ಆ ಪೊರ್ತೋಡು ಎಂಗಲ್ನ ಕಾರ್ಯಕಾರಿ ಸಮಿತಿದ ಒಂಜಿ ಸದಸ್ಯರು ಶ್ರೀಮತಿ ಜಯಶ್ರೀ ಪ್ರಫುಲ್ಲದಾಸ್ ಎಂಗ್ಲೆ ಪೂರ ಸಭೆಡ್ದು ತುಂಬೆ ಎಂಗ್ಲೆಗೆ ಫೋನ್ ಮಂತ್ ಪಂಡದಿತ್ತರು ಇಂಚ ವರ ಮಾಣಿಲಡು ವರಮಹಾಲಕ್ಷ್ಮಿ ವ್ರತಾಚರಣದ ಬೊಳ್ಳಿ ಪರಪ ನಡಪೆರಂಡು ಐಕ್ ನಮ್ಮ ಉಳ್ಳಾಲೋಡ್ದು ಹೊರೆಕಾಣಿಕೆ ಸಂಗ್ರಹ ಅವಡು ನಮ್ಮ ಉಳ್ಳಾಲೋಡ್ದು ಒಂಜಿ ಸಮಿತಿ ಸಭೆ ಸೇರೋಡು ಪನ್ಪಿನ ಒಂಜಿ ಸೂಚನೆಯನ್ನು ಅರೆಗೆ ಕೊಡ್ತಿದ್ದರಿಗೆ ಕ್ಷೇತ್ರ ಮಾನಿಲದ ಕೇಂದ್ರ ಸಮಿತಿದ ಸಭೆ ಅನ್ನಾಗ ಐನೆಂಗ್ಲೆ ತೆರಿಪಾದಿತ್ತೇರು ಐಡ್ದು ಬಕ್ಕ ಎಂಗ್ಲೆನ ಗೋಪಾಲ್ ಗುತ್ತರ್ಲ ಸಂಪರ್ಕ ಮಂತೇರು ಬಕ್ಕ ಅಕೆರಿಗಾನಗ ಸತೀಶ್ ಕುಂಪಲಲ ಎಂಗ್ಲೆನ ಸಂಪರ್ಕ ಮಂತೇರು ಈ ಒಂಜಿ ಪ್ರಕ್ರಿಯೆಗೆ ಸರಿಯಾಯಿನ ಚಾಲನೆ ಏಪ ತಿಕ್ಕಣದು ಬಂಡ ಸತೀಶ್ ಕುಂಪಲ ಎಂಗ್ಲೇನ್ ಏಪ ಸಂಪರ್ಕ ಆಯ್ರ ಐದು ಪಕ್ಕ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಸರಿಯಾಯಿನ ಚಾಲನೆ ತಿಕ್ಕಂಡು ಅರ್ನನೆ ಒಂಜಿ ನೇತೃತ್ವ ಅಂದತ್ತು ಸತೀಶ್ ಕುಂಪಲರನೊಂಜಿ ಸಂಯೋಜಕತ್ವಡು ಎಂಗ್ಲೊಂಜಿ ಸಭೆ ಸೇರ್ಸವನಂಚಿನ ಮಾತರೆಗ್ಲ ಲೆಪ್ಪೋಲೆ ಕೊರ್ಪಣಂಚಿನ ಒಂಜಿ ಪ್ರಯತ್ನ ಮಲ್ತ ಬಕ್ಕ ಅನಿಲ್ ದಾಸ್ ಎಂಗ್ಲನೊಟ್ಟಿಗೆ ಸೇರೊಂದೇರು ಅಂಚ ಸುರುಕು ಎಂಕ್ಲೆಗೆ ಪಕ್ಕೋಗು ತಿಕ್ಕೊಂಡು ಅಂಚಿನ ಪಂಡ ಜಾಸ್ತಿ ಸಮಯ ಇಜ್ಜಂಡು ಈ ಮಾತ ಕೆಲಸನು ಜೋಡಣೆ ಮನ್ಪೆರೆಗೆ ಪಕ್ಕೋಗು ತಿಕ್ಕೊಂಡು ಅಂಚಿನ ಕೆಲವೇರೇನು ಐಟ್ಲ ವಿಶೇಷವಾದ ಹೆಚ್ಚಿನ ಪೂರ ಸತೀಶ್ ಕುಂಪಲ ಆರೇ ಜಾಸ್ತಿ ಬಂತೀನಿ ಎಂಗ್ಲ ಸಮಾಜದಕ್ಲೆಗೆ ಮಾತ್ರ ಪಂಡದಿತ್ತ ಬಾಕಿದ ನಮ್ಮ ಧರ್ಮದಕ್ಲೆ ಬಾಕಿದಕ್ಲೆಗೆ ಮಾತ್ರ ಎಂಗ್ಲ ಪನ್ಪುಣ ಜವಾಬ್ದಾರಿನ ಸತೀಶ್ ಕುಂಪಲ ಆರೇ ನಿರ್ವಹಿಸಿದಿತ್ತೇರು ಅಂಚೆ ಒಂಜಿ ದಿನ ಎಂಗ್ಲ ಅಂದ್ವೇ ಸಭಾಂಗಣ ಆ ಸಭೆನು ಮಲ್ತದು ಆ ಸಭೆಟ್ಟು ಒಂಜಿ ಐಕೆ ಎಂಚ ಮನ್ಪೊಲಿ ಪನ್ಪುನ ಒಂಜಿ ರೂಪುರೇಷನ್ ಪೂರ ಎಂಗ್ಲು ತಯಾರು ಮಲ್ತದು ಕೊಡೊಂಜಿ ಸರಿ ನನ್ನಂತ ಹೆಚ್ಚಿಗೆ ಮಾತಿನಲ್ಲಿ ವ್ಯಾಪಕವಾದ ಮಾತರೆಗಳ ಪ್ರಚಾರ ಕೊರಡು ಮಾತಿನಲ್ಲಿ ಸೇರಿಸೋಡು ಒವ್ವೇ ರಾಜಕೀಯ ಎಂದಿಟ್ಟುಪ್ಪರಲ್ಲಿ ಮಾತಾ ರಾಜಕೀಯ ಪಕ್ಷದಕ್ಕೆಲ್ಲ ಎಂದಿಡುಪ್ಪಡು ಪನ್ಪಿನಂಚಿನ ಒಂಜಿ ತೀರ್ಮಾನ ಆಣಿದ ಸಭೆಟ್ಟು ತೆತ್ತೊಂಡ ಆ ಸಭೆಟ್ಟು ತೆತ್ತೊಂಡ್ಲಗನೆ ಐದು ಬಕ್ಕ ಅವೇ ಪ್ರಕಾರವಾದ ಮಾತಾ ಸಮಾಜದಕ್ಲೆಗೆ ಮಾತಾ ರಾಜಕೀಯ ಪಕ್ಷದಕ್ಲೇನು ಒಟ್ಟು ಸೇರ್ಸವನಂಚಿನ ಒಂಜಿ ಕೆಲಸ ಮಲ್ತದು ಒಂಜಿ ಪೂರ್ಣ ಪ್ರಮಾಣದ ಸಮಿತಿ ರಚನೆ ಮನ್ಪುಣಂಚಿನ ಒಂಜಿ ಕೆಲಸಲ್ನ ಮಲ್ತ ಸಮಿತಿಡು ಗೌರವಾಧ್ಯಕ್ಷರಾದ ಶ್ರೀ KT ಸುವರ್ಣ ಬಕ್ಕ ಚಂದ್ರಾಸ್ ಅಡ್ಯಂತಾಯರನ್ನು ಆನಿದ ದಿನೊಟ್ಟು ಆಯ್ಕೆ ಮಲ್ತ ಸಮಿತಿದ ಗುರುಕಾರ್ಯಾದ KP ಸುರೇಶ್ ಮೇರನ್ನು ಆಯ್ಕೆ ಮಂತಂಡು ಕಾರ್ಯಾಧ್ಯಕ್ಷರಾದ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಬೇರೆನು ಕಾರ್ಯಾಧ್ಯಕ್ಷರಾದ ಆಯ್ಕೆ ಮಂತಂಡು ಬಕ್ಕ ಪಣವದ ಗುರಿಕಾರ್ಯಾದ ಅನಿಲ್ ದಾಸರನ್ನು ಆಯ್ಕೆ ಮಲ್ತ ಬಕ್ಕ ಇಟ್ಟು ಬೇತೆ ಬೇತೆ ಸಮಿತಿಲೆಗೂ ಬೇತೆ ಬೇತೆ ಪದಾಧಿಕಾರಿನಕ್ಲೇನು ಬೇತೆ ಬೇತೆ ಸಮಿತಿಲೇನು ಪೂರ ರಚನೆ ಅದು ಶ್ರೀ ಕ್ಷೇತ್ರ ಮಾಣಿಲಾಡ್ದು ಪರಮ ಪೂಜ್ಯ ಸ್ವಾಮೀಜಿಲನ ಪೂರ್ವಾಶ್ರಮದ ಹಿರಿಯ ಸಹೋದರಾಯನ ಚಂದ್ರಶೇಖರ್ ಮೂಲ್ಯ ಆರ್ಲ ನಿರಂತರವಾದ ಎಂಗ್ಲನೊಟ್ಟಿಗೆ ಎತ್ತೇರು ಇನ್ನಿಲ್ಲ ನಮ್ಮೊಟ್ಟಿಗೆ ಉಲ್ಲೇರಾರು ಒಟ್ಟಿಗೆ ಸೇರೊಂದು ಸಮಿತಿದ ರಚನೆ ಆದ ಐದು ಬಕ್ಕ ಕರಿನ 11 ತಾರೀಕದಾನೆ ಒಂಜಿ ಸಭೆ ಮಲ್ತಿತ್ತು ಆ ಸಭೆಟ್ಟು ಇನ್ನಿತ ಈ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ತೀರ್ಮಾನ ಗೆತ್ತೊಂಡು 14ನೇ ತಾರೀಕದಾನೆ ಬೈಯಾಡು ಮೂಲು ಸಭೆ ಸೇರಿನ ತೊಟ್ಟಿಗೆ ಹೊರೆಕಾಣಿಕೆ ಸಂಗ್ರಹಣಾ ಕೇಂದ್ರದ ಮುಹೂರ್ತ ಮಲ್ಪುಣಿಂದ ಆನಿದ ದಿನೊಟ್ಟಿ ನಿಗಂಡು ಮಲ್ತ ಇನ್ನಿಕಾನಗ ಮುಹೂರ್ತದೊಟ್ಟಿಗೆ ಹೊರೆಕಾಣಿಕೆ ಸಂಗ್ರಹಣಾ ಕೇಂದ್ರದ ಉದ್ಘಾಟನೆ ಉದಿಪನ ಮನ್ಪುಣಂಚನಳ ಒಂಜಿ ಕಚ್ಚನು ಇನಿ ನಮ್ಮ ಈ ಚಾವಡಿನ ಮನ್ಪರೆ ಉಂಡು
ಅಂಚ ಈ ಒಟ್ಟು ಕಾರ್ಯಕ್ರಮಡು ಇಡೀ ಕಾರ್ಯಕ್ರಮನ ಸಂಯೋಜನೆ ಮಲ್ಪೆರೆಗೆ ಮೂಲ ಕಾರಣ ಸತೀಶ್ ಕುಂಪಲ ಸಂಯೋಜಕರು ಅಂಚಾದ ಎಂಕ್ಲು ಉಳ್ಳಾಲ ತಾಲೂಕು ಸಮಿತಿದಕ್ಲು ಉಳ್ಳಾಲ ತಾಲೂಕುದ ಪ್ರಧಾನ ಸಂಯೋಜಕರಾದ ಶ್ರೀ ಸತೀಶ್ ಕುಂಪಲ ಮೇರೆ ಎಂಕ್ಲು ಬಾರಿ ಖುಷಿಟ್ಟು ಪಣೊಂದುಲ್ಲ ದಯಮಲ್ತದ ಈ ಪ್ರಧಾನ ಸಂಯೋಜಕರು ಪನ್ಪಿನ ಪದವಿನ ಸತೀಶ್ ಕುಂಪಲ ದೆತ್ತನೋಡು ಪಂಡದ ಅರಡ ವಿನಂತಿ ಬಂದಲ್ಲ ದಯಪಂಡ ಎಂಗ್ಲು ಕರಿಣ ಸಭೆಟ್ಟು ಬೇತೆ ಜವಾಬ್ದಾರಿನ ಪೂರ ಪಟ್ನಾಗ ಅರ್ಣಪುದಾರ ಪಂಪುನಂಚಿನ ಪೊರ್ತುಡು ಅರ್ಣಪುದಾರ ದೆತ್ತೊಂಡಂಚಿನ ಪೊರ್ತುಡು ಗೋಪಾಲ್ ಕುತ್ತಾರ ಬಕ್ಕ ಸತೀಶ್ ಅರ್ಣಪುದಾರನ ಸಮಿತಿಗೆ ಜವಾಬ್ದಾರಿದ ಪುದಾರ ಪಾಟ್ನಾಗ ಅಕ್ಲ ರಡ್ಜಂತಲ ಬಾಯಿಡು ಬರೋದಿತ್ತನ ಪಾತ್ರಂಜಿನ ಪಂಡ ಎಂಗ್ಲು ಕೇಂದ್ರ ಸಮಿತಿಡು ಬೇತೆ ಜವಾಬ್ದಾರಿಡು ಪ್ರಮುಖ ಜವಾಬ್ದಾರಿಡುಲ್ಲ ಅಂದೆ ಅಕ್ಲ ಕೇಂದ್ರ ಸಮಿತಿ ಜವಾಬ್ದಾರಿ ಇತ್ತೊಂದಿಲ್ಲ ಗೋಪಾಲರು ಅತನ ಸತೀಶರು ಕೇಂದ್ರ ಸಮಿತಿ ಜವಾಬ್ದಾರಿ ಇತ್ತೊಂದಿಲ್ಲ ಉಳ್ಳಾಲ ತಾಲೂಕುದ ಒಂಜಿ ಈ ವ್ಯವಸ್ಥೆಗೆ ಅಕ್ಲು ಸಂಪೂರ್ಣ ಸಹಕಾರ ಕೊಡ್ತಾರೆ ಐಕ್ಯಪಾಡದ್ದು ನಿಕ್ಲ ರಡ್ಜನೊಟ್ಟು ಒರಿಯನು ಸತೀಶ್ ಕುಂಪಲನೇ ಎಂಗ್ಲು ತಾಲೂಕು ಪ್ರಧಾನ ಸಂಯೋಜಕರಾದ ಗೆತನೊಂದುಲ್ಲ ಆರು ದಯಮಲ್ತದ ಈ ಒಂಜಿ ಜವಾಬ್ದಾರಿನ ಆರು ದೆತ್ತನೋಡು ನನ್ನ ವಿನಂತಿ ಮಂತೊಂದು ಸಭೆನ ದುಂಬಾರಿ ಪೆರೆ ನಿಖಲ ಮಾತನ ಅನೂಕೇನೊಂದುಲ್ಲೆ ಸಭೆತ ವಾಡಿಕೆದ ಪ್ರಕಾರ ನಮ್ಮ ಉಭಯ ಒಂಜಿ ಎಡ್ಡೆ ಬೇಲೆ ಮನ್ಪೆರೆ ಪಿದಾಡ್ನ ದುಂಬು ನಮ್ಮ ನಂಬಿನ ದೈವ ದೇವರನ ನಂಬು ಸುದಿಪುಣಂಚಿನ ದೇವರನ ತುಗಿಪು ಮನ್ಪುಣಂಚಿನವು ನಮ್ಮ ಧರ್ಮ ಐತೊಟ್ಟಿಗೆ ಕೊಡೊಂಜಿ ಈ ಒಂಜಿ ಸಮಿತಿಗೆ ಒಟ್ಟು ಈ ವ್ಯವಸ್ಥೆದ ಪ್ರಧಾನ ಸಂಚಾಲಕರಾದ ಆನಿದ ಒಂಜಿ ಸಭೆಟ್ ಚಂದ್ರಾಸನನ ಹೆಜ್ಜಾಂಡು ಇರನ ಒಪ್ಪಿಗೆ ಗರುತ್ತನೊಂದೇ ಪ್ರಧಾನ ಸಂಚಾಲಕರಿಂದ ಎಂಗ್ಲು ನಿಯೋಜನೆ ಮಲ್ತದ ಇನ್ನಿತ್ತೆ ಸಭೆಟ್ಟಿರ ಇನ್ನು ದಯ ಮಲ್ತದ ಒತ್ತು ನೋಡೊಂದು ಎರಡ ವಿನಂತಿ ಮಂತೊಂದುಲ್ಲೆ ಈ ಒಂಜಿ ದೇವರ ತುಗಿಪುನು ಶ್ರೀಮತಿ ಮಮತಾ ಸತೀಶ್ ಕುಂಪಲ ಅಂಜನೆ ಗಾಯತ್ರಿ ಜಯಚಂದ್ರ ಶ್ರೀಮತಿ ಪ್ರಭಾ ಬಿಟ್ಟಲ ಅಂಬೇಕ್ಲು ದೇವರ ತುಗಿಪುನು ನಡಪಾದು ಕೊರಡು ದಕ್ಕಲ ವಿನಂತಿ ಮಂತೊಂದುಲ್ಲೆ ಸೋಮನಾಥ ಹೇ ವಿಶ್ವನಾಥ ನಿನ್ನನೇ ನಂಬಿದೆ ಸ್ವಾಮಿ ಸ್ವಾಮಿ ನಿನ್ನನೇ ನಂಬಿದೆ ಸ್ವಾಮಿ ನಿನ್ನನೇ ನಂಬಿದೆ ಸ್ವಾಮಿ ಪಾಪ ಕೂಪದಿ ನೊಂದು ಬೆಂದಿಹೇ ವಿಧ ವೇಷದಿ ಬಳಲಿ ಬೆಂದಿಹೇ ಮನದಂತರಾಳದಿ ಹಾಡಿದೆ ಸ್ವಾಮಿ ನಿನ್ನನೇ ನಂಬಿದೆ ಸ್ವಾಮಿ ನಿನ್ನನೇ ನಂಬಿದೆ ಸ್ವಾಮಿ ಶ್ರೀ ಸೋಮನಾಥ ಹೇ ವಿಶ್ವನಾಥ ನಿನ್ನನೇ ನಂಬಿದೆ ಸ್ವಾಮಿ ಸ್ವಾಮಿ ನಿನ್ನನೇ ನಂಬಿದೆ ಸ್ವಾಮಿ ನಿನ್ನನೇ ನಂಬಿದೆ ಸ್ವಾಮಿ ನಿನ್ನನೇ ನಂಬಿದೆ ಸ್ವಾಮಿ ನಿನ್ನನೇ ನಂಬಿದೆ ಸ್ವಾಮಿ ಕಾರ್ಯಕ್ರಮಕ್ಕೆ ಆಶೀನರದಿತ್ತಿನ ಪೂರ ಅತಿಥಿ ಗಣ್ಯರಿಗೆ ಸ್ವಾಗತ ಮನ್ಪಲ್ಲರು ಈ ಒಂಜಿ ಉಳ್ಳಾಲ ತಾಲೂಕುದ ಕಾರ್ಯಾಧ್ಯಕ್ಷರನ್ನ ಚಿತ್ತಂದ ಶೆಟ್ಟಿ ತಲಪಾಡಿ ಗೊತ್ತು ಶ್ರೀ ಕ್ಷೇತ್ರ ಮಾಣಿಲಡೆ ನಡೆಪುನಂಚಿನ 48 ದಿನದ ಸಾಮೂಹಿಕ ಲಕ್ಷ್ಮೀ ಪೂಜೆ ಶ್ರೀ ವರಮಹಾಲಕ್ಷ್ಮಿ ವ್ರತಾಚರಣೆದ ನಿಮಿತ್ತ ಇಡೀ ಸಂಬಂಧಪಟ್ಟನಂಚಿನ ವ್ಯವಸ್ಥೆಲಡೆ ಭಾರಿ ಅದ್ದೂರಿಡು ಹೊರೆಕಾಣಿಕೆ ಸಂಭ್ರಮಡು ಆ ಕ್ಷೇತ್ರಗೂ ಮುಟ್ಟವಣಂಚಿನ ಈ ಸಂದರ್ಭಡು ಉಳ್ಳಾಲ ತಾಲೂಕುದಲ ಮಹತ್ತರ ಜವಾಬ್ದಾರಿಯಿಂದ ಇನ್ನೊಂದು ನಮ್ಮ ಕೇಂದ್ರ ಸಮಿತಿಡು ಜವಾಬ್ದಾರಿಡಿತನ ಗೋಪಾಲಣ್ಣೆಲ ಸತೀಶ್ ಕುಂಪಲಲ ಉಳ್ಳಾಲದ್ದು ವಿಶೇಷವಾದ ನಮ್ಮ ಒಂಜಿ ನೂದು ಟ್ರಕ್ಲೆಡೆ ಹೊರೆಕಾಣಿಕೆ ಕೊಣಪುಣಂಚಿನ ಜವಾಬ್ದಾರಿ ನಂಕೊಂಡು ನಮ್ಮ ಮಾತ ಇನ್ನೊಂದು ಈ ಸಭೆ ಸೇರಿದ ಬಂದುಲೆ ಒಂಜಿ ವ್ಯಕ್ತಿ ಸ್ವಾಮಿ ಪನ್ಪುಣ ಪೀಠೋಣಿ ಏಪ ಅಲಂಕರಿಸುವೇನ ಏಪಾಯ ಕಾವಿದಾರಿ ಆದುಪ್ಪೇನ ಆಯೆ ಜಾತಿಗೆ ಸೀಮಿತ ಆದುಪ್ಪುಜೆ ಒಂದು ಲೋಕಕ್ಕೆ ತೆರಿನ ಸತ್ಯ
ಇಡೀ ಹಿಂದೂ ಸಮಾಜ ಈ ಕಾರ್ಯಕ್ರಮನು ವಿಜೃಂಭಣೆಡು ನಡಪವನ ನಮ್ಮ ಜವಾಬ್ದಾರಿ. ಆ ದೃಷ್ಟಿಡು ಇಂಕ್ಲೊಂಜಿ ರಡ್ಡು ಸಭೆ ಮಲ್ತ ಮೂಜಿನೇ ಸಭೆ ಅನಗ 18ನೇ ತಾರೀಕಿಗೆ ಪೋಪುನಂಚಿನ ಹೊರೆಕಾಣಿಕೆ ವಾ ಮಟ್ಟೊಡು ಪೋಡು ಪನ್ಪನ ಚಿಂತನೆಗೆ ಪೂರಕವಾದ ಒಂಜಿ ಸಂಗ್ರಹಣ ಕೇಂದ್ರದ ಇನಿ ಉದ್ಘಾಟನೆ ಮಲ್ಪೊಡು. ಉದ್ಘಾಟನೆ ಮಂತದ್ದು ಈ ನಮ್ಮ ಓವು ನಮ್ಮ ಒಂಜಿ ಆಶದೀತನ ಈ ಒಂಜಿ ನೂದು ಟ್ರಕ್ಲೆಡ್ ನಮ್ಮ ಹೊರೆಕಾಣಿಕೆ ಆ ಕ್ಷೇತ್ರ ಕೊನೋಡು ನಮ್ಮ ಪ್ರತಿ ದೈವಸ್ಥಾನದ ಕಾರ್ಯಕ್ರಮಕ್ಕೂ ಭಾರಿ ಪ್ರೀತಿರು ಬರ್ಪಣ ಸ್ವಾಮೀಜಿಯಾರು ಆ ಜವಾಬ್ದಾರಿ ನಮ್ಮ ನೆನೆತೊಂದು ಅತಿ ಹೆಚ್ಚಿನ ಸಂಖ್ಯೆಡು ಏರಿಯಾ ವಯಸ್ಸರು ನಮ್ಮ ಪಟ್ಟಿಪುರ ಮಲ್ತದ ಮಾತೆರ್ನ ಸಹಕಾರದ ಒಟ್ಟಿಗೆ ಆ ಕಾರ್ಯಕ್ರಮ ಪ್ರಾರಂಭ ಒಡ್ಡ ಇನಿತ ದಿನ ಸಂಗ್ರಹಣ ಕೇಂದ್ರನು ಉದ್ಘಾಟನೆ ಮನ್ಪಣಂಚಿನ ಒಂಜಿ ಪೊರ್ಲುದ ವೇದಿಕೆಡು ನಮ್ಮ ಮಾತೆರ್ಲ ಸೇರಿದ ಇನಿತ ಸಂಗ್ರಹಣ ಕೇಂದ್ರದ ಉದ್ಘಾಟನೆಯನ್ನು ಮನ್ಪರೆ ಆ ವ್ಯವಸ್ಥೆಗೆ ಸೂಕ್ತವಾದ ವ್ಯಕ್ತಿಯಾದ ನಮ್ಮ ಎ.ಜೆ. ಶೇಖರ್ ನಮ್ಮೊಟ್ಟಿಗೆ ಸೇರೊಂದೇರಿ ಆರೇನೆ ಪ್ರೀತಿ ಗೌರವಾರ್ಥವಾದ ಯಾನಿ ಈ ಸಭಾ ವೇದಿಕೆಗೆ ಸ್ವಾಗತ ಮಲ್ತಂದುಲ್ಲೆ. ನೀತ ಹೊರೆಕಾಣಿಕ ಸಂಗ್ರಹದ ಉದ್ಘಾಟನೆ ಮಾಡಿದ ಎ.ಜೆ. ಶೇಖರ್ ಮೇರೆಗೆ ಗೋಪಾಲ್ ಕೂತರ್ ಶಾಲ್ ಪಾರ್ದಿ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮನ್ಪಡೋದು ಕೇಂದ್ರ ಸ್ವಾಗತ. ಅಂಚನೆ ಗೌರವಾಧ್ಯಕ್ಷರಾದ ಮಿತ್ರರು ಇರುವೇರು ಕಟಿಬದ್ಧವಾದ ಕಾರ್ಯಕ್ರಮದ ಯಶಸ್ಸಿಗೆ ಉಂತನಂಚಿನ ಕೆ.ಟಿ. ಸುವರ್ಣೇರನ್ನು ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತಂದುಲ್ಲೆ. ಅವತ್ತ ಒಟ್ಟಿಗೆ ಚಂದ್ರ ಸಡ್ಯಂತೆಯರೆಲ್ಲ ಪ್ರೀತಿ ಸ್ವಾಗತ ಮಲ್ತಂದುಲ್ಲೆ. ಸುರೇಂದ್ರ ಶೆಟ್ಟಿ ಮಂಚಲು ಗೊತ್ತು ಕೆ.ಟಿ. ಸುವರ್ಣ ವಯಲಕನೆ ಜೀವನ್ ಕುಮಾರ್ ತೊಗೊಟ್ಟು ಚಂದ್ರ ಸಡ್ಯಂತೆ ಮೇರೆಗೆ ಶಾಲ್ ಪಾರ್ದಾರನ್ನು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಾಡ್ಬೋದು ಕೇಂದ್ರ. ಅಂಚನೆ ಗೌರವಾನ್ವಿತರು ಸಮಾಜಡು ಹತ್ತು ಹಲವು ಧಾರ್ಮಿಕ ರಾಜಕೀಯ ಕ್ಷೇತ್ರಡು ತನ್ನನ್ನು ತಾನು ತೊಡಗಿಸಿದೆ ಎಲ್ಲಂಜಿದ ಯಶಸ್ವಿ ಕಾರ್ಯಕ್ರಮಕ್ಕೂ ಬೆನ್ನೆಲುಬಾದ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ಪುನಾರು ತಿಯಾ ಸಮಾಜದ ಅಧ್ಯಕ್ಷರೇನಂಚಿನ ಸನ್ಮಾನ್ಯ ಚಂದ್ರ ಸೂಳಾಳ್ರು ಆರೆಲ್ಲ ಪ್ರೀತಿಡಿಯಾನ ಸ್ವಾಗತ ಮಲ್ತಂದುಲ್ಲೆ. ಚಂದ್ರ ಸೂಳರಿಗೆ ಪ್ರಶಾಂತ್ ಕಾಪಿಗಾಡು ಆತ್ಮೀಯ ಸ್ವಾಗತ ಮಾಡ್ಬೋದು ಕೇಳಿದ್ರೆ. ಅಂಚನೆ ಪ್ರತಿ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮಡು ಪ್ರೋಟೋಕಾಲ್ಡ್ ಬರ್ಪುನಾರು ಎಂಕಲ್ನ ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ಮಂಡಲದ ಅಧ್ಯಕ್ಷರು ಚಂದ್ರಾಸ್ ಪಂಡಿತ ಸುಮೇರಣಿಯಾನು ಪ್ರೀತಿಡು ಸ್ವಾಗತ ಮಲ್ತಂದುಲ್ಲೆ. ಪ್ರಕಾಶ್ ಪಿಲಿಕೂರು ಚಂದ್ರಾಸ್ ಪಂಡಿತರಿಗೆ ಸ್ವಾಲ್ ಪಾರ್ದಾರನ್ನು ಈ ಕಾರ್ಯಕ್ರಮ ಆತ್ಮೀಯವಾದ ಸ್ವಾಗತ ಮಾಡ್ಬೋದು ಕೇಳಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಒಳ್ಳೆಯರು ದಿನೇಶ್ ಶಾಂತಿ ಪ್ರಮುಖ ಅರ್ಚಕರು ಉಮಾಮಹೇಶ್ವರಿ ದೇವಸ್ಥಾನ ಮೇರೆಲ್ಲ ಪ್ರೀತಿಡು ಸ್ವಾಗತ ಮಲ್ತಂದುಲ್ಲೆ. ದಿನೇಶ್ ಶಾಂತಿ ಮೇರೆಗೆ ಗೋಪಿನಾಥ್ ಬಗಂಬಿಲ ಶಾಲ್ ಪಾರ್ದಿ ಕಾರ್ಯಕ್ರಮ ಆತ್ಮೀಯ ಸ್ವಾಗತ ಕೇಳಿಲ್ಲ. ಅಂಚನೆ ಚಂದ್ರಶೇಖರ್ ಮೂಳ್ಯರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಆರೆಲ್ಲ ಪ್ರೀತಿಡಿಯಾನ ಸ್ವಾಗತ ಮಲ್ತಂದುಲ್ಲೆ. ಕೊಲಿಯ ಇಶನ್ ಅಂಚನೆ ಶ್ರೀಕರ್ ಕಿನಿ ಉಳ್ಳಾಲ್ ನಮ್ಮೊಟ್ಟಿಗೆ ಒಳ್ಳೆಯರು ಆರೆಲ್ಲ ಯಾನ ಪ್ರೀತಿ ಸ್ವಾಗತ ಮಲ್ತಂದುಲ್ಲೆ. ಪ್ರಕಾಶ್ ಪಿಲಿಕೂರು ಶೈಲೇಶ್ ತಲಪಾಡಿ. ಅಂಚನೆ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮಡು ಅತಿ ಹೆಚ್ಚು ಜವಾಬ್ದಾರಿಗೇಡಿ ಕೆಲಸ ಮಲ್ಪುಣ ರಾಮದಾಸ್ ಸೋಮೇಶ್ವರ ನಮ್ಮೊಟ್ಟಿಗೆ ಒಳ್ಳೆಯರು ಪುರುಷೋತ್ತಮ ಪ್ರೀತಿಡು ಸ್ವಾಗತ ಮಲ್ತಂದುಲ್ಲೆ. ಅಂಚನೆ ಹಿರಿಯರು ಮಾತ ಸಾಮಾಜಿಕ ಜವಾಬ್ದಾರಿದ ಕೆಲಸೋಡು ಸ್ಪಂದಿಸುವ ಸದಾನಂದ ಬಂಗೇರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಆರೆಲ್ಲ ಪ್ರೀತಿಡು ಸ್ವಾಗತ ಮಲ್ತಂದುಲ್ಲೆ. ಈಶ್ವರ್ ಕಣ್ಣೀರ್ ತೋಟ ಸುಧಾಕರ್ ಶೆಟ್ಟಿಗಾರು ಸದಾನಂದ ಬಂಗೇರ್ ಮೇರೆಗೆ ಆತ್ಮೀಯನ ಸ್ವಾಗತ ಮಾಡ್ಕೊಂಡಲ್ಲ. ಅಂಚನೆ ಭಾಸ್ಕರ್ ಕುತ್ತಾರ್ ಕುಲಾಲ ಸಂಘದ ಆರೆಲ್ಲ ಯಾನು ಪ್ರೀತಿಡು ಸ್ವಾಗತ ಮಲ್ತಂದುಲ್ಲೆ. ಅಂಚನೆ ವಿಶೇಷವಾದ ಕೇಂದ್ರ ಬಿಂದು ಏರಿಕೆಂಡ ಎನ್ನ ಪ್ರಕಾರ ಅಧ್ಯಕ್ಷರ್ಲತ್ತೆ ಕಾರ್ಯದರ್ಶಿಲತ್ತೆ ಅವು ಪನವದ ಗುರಿಕಾರ್ರಿ ಪನವದ ಗುರಿಕಾರ್ಯದ ಪೂರ್ಣ ಜವಾಬ್ದಾರಿ ತೊನ್ನ ಅನಿಲ್ ದಾಸ್ ನಮ್ಮೊಟ್ಟಿಗೆಳ್ಳೆರಿ ಆರೆಲ್ಲ ಪ್ರೀತಿಡು ಸ್ವಾಗತ ಮಲ್ತಂದುಲ್ಲೆ. ರವಿ ಕುಂಬಲ ಹರೀಶ್ ಮುಂಡೋಳಿ ಅಧ್ಯಕ್ಷರು ಬಿಲ್ಲವ ಸಂಘ ಮೇರೆಲ್ಲ ಯಾನು ಪ್ರೀತಿಡು ಸ್ವಾಗತ ಮಲ್ತಂದುಲ್ಲೆ. ಯಶವಂತ್ ಅಮೀನ್ ಅಂಚನೆ ಸ್ವಾಮೀಜಿನ ವ್ಯವಸ್ಥೆ ಶೇಖರ್ ಕಣ್ಣೀರ್ ತೋಟ ಶೇಖರ್ ಜವಾಬ್ದಾರಿನ ವಹಿಸೊಂದು ಮಾತೆರೆಗಳ ಪೂರ್ಣ ಸಹಕಾರ ಪೂರ್ಣ ಜವಾಬ್ದಾರಿದ ಹೊರೆನು ಪುಗೆಲ್ಡು ವಹಿಸೊಂದನಾರು ಸತೀಶ್ ಕುಂಪಲ ಆರೆಲ್ಲ ಯಾನು ಪ್ರೀತಿಡು ಸ್ವಾಗತ ಮಲ್ತಂದುಲ್ಲೆ.
ಅಂಚನೆ ನಮ್ಮ ಒಟ್ಟಾರೆ ಉದ್ದೇಶ ಒಂಜೆ ಸತೀಶ್ ದೀಪಂ ಸಭಾವೇದಿಕೆಲ ಸತೀಶ್ ಕುಂಪಲಕ ಶಾಲನ ಪೂರಕವಾಯಿನ ಕಾರಣ ಮಾತ್ರ ಆರೋಗ್ಯದ ಕಾರ್ಯಕ್ರಮ ಏತೆ ಯಶಸ್ವಿ ಆಂಡೆ ಅಡೆಗ್ ಈ ಕೆಲಸಗಳು ಮಾತೆರನ್ನ ಬೈದಿನ ಮಹಾನ್ ಜವಾಬ್ದಾರಿದ ಗೌರವಾನ್ವಿತರ ಮಾತ ಸೇರೊಂದರೆ ನಿಖಿಲ್ ಬೈದ ಕ್ರಮಗೂ ಪುಗೆಲ್ ಕೊರ್ರೆ ಶಕ್ತಿ ಇತ್ತು ನಕ್ಲಿಂದ ನಂಗೆ ಮಾತೆರೆಲ್ಲ ಗೊತ್ತುಂಡು ತಿಳಿ ಸ್ವಾಗತ ಮಂತೊಂದು ಹೊರೆ ಕಾಣಿಕೆದ ಉಸ್ತುವಾರಿ ನಮ್ಮ ರವಿಯನ್ನೇ ಭಾರಿ ಬೇಲೆ ಮಲ್ತೇರಿ ಮಂತು ದೂರ ಉಂತೇರಿ ರವಿಶಂಕರ್ ಸೋಮೇಶ್ವರ ಅಂಚನೆ ಜಯಂತಣ್ಣೆ ಗಣೇಶ್ ಪ್ರಕಾಶ್ ಸುರೇಂದ್ರಣ್ಣೆ ಮುರಣಿ ಕುಳ್ಳುದು ಸತ್ಸನ್ನೆ ಪಾತೆರನೇ ಮೂಜಿ ಜವಾಬ್ದಾರಿ ವಹಿಸಿರಿ ಸತ್ಸನ್ನೆ ಪಂಡೇರು ನನ್ನ ಈ ಜನ ಕುಳ್ಳು ಜಿಂದ್ ಆರ್ನ ಬೇಲೆ ಆಣಿಯ ಪ್ರಾರಂಭ ಆತಂಡು ಸುರೇಂದ್ರಣ್ಣ ಗೋಪಾಲಣ್ಣ ಒಂದು ಅವು ಗೊತ್ತಾಪುಣು ನೆತ್ತ ಸಿದ್ಧತೆ ಮಂತ್ರಿನಾರು ಸುರೇಂದ್ರಣ್ಣೆ ಆಂಡ ವ್ಯವಸ್ಥೆ ರವಿ ಅಣ್ಣೆ ಉಳ್ಳೇರು ಸೆಟ್ ಬಂದು ಅಂಚೆನೆ ಪ್ರಶಾಂತ್ ಬೈದಿನ ಮಾತ ತಲಪಾಡಿದ್ದು ನಮ್ಮ ಕೋಟೆಕಾರ ಸೋಮೆ ಸಂಬಂಧಪಟ್ಟ ಬೈದಿನ ಮಾತ್ರೆಗಳ ಪ್ರೀತಿ ಸ್ವಾಗತ ಮಲ್ತೊಂದು ಈ ಕಾರ್ಯಕ್ರಮನು ಸ್ವಾಗತ ಮಲ್ತೊಂದು ಧನ್ಯವಾದ. ಸಮಿತಿದ ಕಾರ್ಯಾಧ್ಯಕ್ಷರು ಅರೆಗೆ ಸತೀಶ್ ದೀಪಂ ಶಾರಣ ಪದ್ಯಾದ ಮೋಕೆ ಎತ್ಕೊಂಡು ವಿನಂತಿ ಮಂತೊಂದುಲ್ಲೆ ಜವಾಬ್ದಾರಿ ನಂಚಿನ ರವಿಶಂಕರ್ ಸೋಮೇಶ್ವರ ದಯಮಂತದ ವೇದಿಕೆ ಬಿಡಾರಾಗಿ ನಮ್ಮ ಪ್ರವೀಣ್ ಕೊಲ್ಯ ಅವರನ್ನು ಶಾಲ್ ಪಡೆದು ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಾಡುವಂತ ಕೇಳಿದಲ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಮೋಕೆಡು ಎತ್ಕೊಂಡೊಂದು ನನ್ನ ದುಂಬುಗೂ ಈ ಒಂಜಿ ಕೆಲಸ ನಮ್ಮ ದಾದ ಕಾರ್ಯಕ್ರಮಕ್ಕೆ ಬಿದ್ದಾರ್ದ ಐತ ಸಂಪೂರ್ಣವಾಯಿನ ಮಾಹಿತಿನ ಪ್ರಾಸ್ತಾವಿಕ ಪಾತ್ರದ ಮೂಲಕ ನಂಗೆ ಕೊರಿಯರುಳ್ಳರು ಶ್ರೀ ಸತೀಶ್ ಕುಂಪಾಲ. ಗ್ರಾಮದ ಸೋಮನಾಥ ದೇವರಿನ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿ ಪ್ರಾರ್ಥನೆ ಮಲ್ತೊಂದು ಮಾನಿಲದ ಕ್ಷೇತ್ರಡ್ ಶ್ರೀ ಮಾನಿಲ ಸ್ವಾಮೀಜಿನ ನೇತೃತ್ವಡ್ ಅಮೃತ ಮಹೋತ್ಸವ ಕಾರ್ಯಕ್ರಮದ ನಿಮಿತ್ತ ಆಪನಂಚಿನ ಕಾರ್ಯಕ್ರಮಕ್ಕೆ ನಮ್ಮ ಪೂರಕವಾದ ಉಳ್ಳಾಲ ತಾಲೂಕುದ ಈ ಒಂಜಿ ಸಮಿತಿದ ಮುಖಾಂತರ ಹೊರೆ ಕಾಣಿಕೆ ಬೊಕ್ಕ ಆರ್ಥಿಕವಾಯಿನಂಚಿನ ಸಹಕಾರ ಬೊಕ್ಕ ಭಜನಾ ತಂಡದ ಸಹಕಾರ ಮಲ್ಪಡುವ ಪ್ರಕಾರ ದೀನಿ ಮೂಜನೆ ಮೀಟಿಂಗ್ ನಮ್ಮ ಮಾತೆಲ್ಲ ಸೇರಿದ ಹೆಚ್ಚಿನ ಅಂಶ ಪೂರ ಮೂಜಿ ಮೀಟಿಂಗ್ಲೆಡ್ ಒಂಜಿ ಚಂದ್ರನ್ನೇ ಬೊಕ್ಕ ಶ್ರೀಕರನ್ನೇ ಸದನ್ನೇ ಐತಪನ್ನೇ ದಿನೇಶ್ ಶಾಂತಿಯರ್ ಚಂದ್ರಾಸ್ ಪಂಡಿತ್ ಹೌಸ್ ಮುಗ್ಲು ಹರೀಶನ್ನೇ ಈತ ಜನ ಬುಂಡ ಬಾಕಿದಗ್ಲು ಪೂರ ಕರೆನ ಒಂಜಿ ಸಬೇಟ್ ಇತ್ತೇರು ಒಟ್ಟು ಮಾನಿಲ ಕ್ಷೇತ್ರಡ್ ನಮ್ಮ ಸ್ವಾಮೀಜಿನ ನೇತೃತ್ವದ ಆಪನ ಕಾರ್ಯಕ್ರಮಕ್ಕೆ ಅವರಿಗೆ ವಿಶೇಷವಾದ ಉಳ್ಳಾಲ ತಾಲೂಕುಡ್ದು ಬಾರಿ ಮಲ್ಲ ಪ್ರಮಾಣಡ್ ಹೊರೆ ಕಾಣಿಕೆ ಬಗ್ಗೆ ಸಹಕಾರ ತಿಕ್ಕು ಪನ್ಪನ ಒಂಜಿ ನೆಲೆಟ್ ನಿರೀಕ್ಷೆಡ್ ಆರುಪುನಂಚಿನ ಸಂದರ್ಭಡ್ ನಮ್ಮ ಬಾರಿ ಮಲ್ಲ ಪ್ರಮಾಣಡ್ ನಮ್ಮ ಸಮುದಾಯ ಪೂರ ಒಗ್ಗಟ್ಟುಡುಪುನಂಚಿನ ಈ ಒಂಜಿ ಭಾಗ ಹಿಡ್ದು ವಿಶೇಷವಾದ ಸಹಕಾರ ಬೋರ್ಡು ಪನ್ಪನ ನೆಲೆಟ್ ಅರ್ನಲ ಮನಸ್ಸುಡುಪನ ಭಾವನೆನ ಅರ ತೆರಿಪದೇರು ಅರ್ನ ಪೂರ್ವಾಶ್ರಮವಾದ ಫಲಯೇ ಅರ್ನ ಚಂದ್ರಶೇಖರ್ ಮೂಲ್ಯನ್ನೇ ನಮ್ಮೊಟ್ಟಿಗೆ ಮುಲ್ಪ ಆರು ಕೇಂದ್ರ ಸಮಿತಿ ರಾಜ್ಯ ಸಮಿತಿ ಹಿಡಿದಿಲ್ಲ ಆರು ಪೂರ್ವಾಶ್ರಮದ ಅರ್ನ ಫಲಯನೇ ಭಾರಿ ಪ್ರಾಮುಖ್ಯ ಚಂದ್ರಶೇಖರನ್ನ ಈ ರೈನು ಪೂರ ಒಟ್ಟು ಕೊನಪುನಾರು ಅಲ್ತಲ ಮುಲ್ತಲ ಪೂರ ನೇತ ಕೇಂದ್ರ ಸಮಿತಿ ಅಧ್ಯಕ್ಷರು ಮೋನಪ್ಪ ಭಂಡಾರ್ಲು ಒಟ್ಟು ನಮ್ಮ ಈ ಒಂಜಿ ನೇನು ಮಲ್ಪೊಡು ನನ್ನ ಮಸ್ತ್ ಒದ್ದಾಟ ಮಲ್ತದ ಮುರಣಿಲ್ಲ ನಮ್ಮ ಮಸ್ತ್ ಜನ ಗೋಪಾಲನ ಪೂರ ಸೇರ್ಸವನಿಗೆ ಪೂರ ಪ್ರಯತ್ನ ಮಲ್ತದ ಇನ್ನು ಅಂತಿಮ ರೂಪ ಕೊರಡು 18ನೇ ತಾರೀಕು ಶುಕ್ರವಾರ ಆಪುಂಡು
ನಮ್ಮ ಶುಕ್ರವಾರ ತತ್ತಂಡ ಪಕ್ಕ ಆದಿತ್ಯವಾರ ಹೊರೆ ಕಾಣಿಕೆಗೆ ಹೆಚ್ಚಿನ ಅಂಶ ಕೆಲವರು ತಿಕ್ಕುಜೇರು. ಆ ಕಾರಣಕ್ಕೋಸ್ಕರ ಶುಕ್ರವಾರ ಅವಳು ವರಮಹಾಲಕ್ಷ್ಮಿ ಪೂಜೆಗಳ ಸೂಕ್ತವಾಗಿ ನಂಚಿನ ಶುಕ್ರವಾರದ ದಿನ ಪನ್ಪನ ಕಾರಣಕ್ಕೋಸ್ಕರ ಶುಕ್ರವಾರ ಆ ಒಂದು ಮುರಣಿ ಮೊನಪನ್ನೆಲ್ಲ ಪೂರೈತದ ತೀರ್ಮಾನ ಆತನು. 18ನೇ ತಾರೀಕಿಗೆ ನಮ್ಮ ಮುಲ್ತುರ್ದು 2 ಗಂಟೆಗೆ ಮುಲ್ತುರ್ದು ಪಿದಾಡ್ದು ಆಡೆಗೆ ಬಯ್ಯದ ಪೊರ್ತು ಹೊರೆ ಕಾಣಿಕೆಯನ್ನು ಕೊರ್ದು ವಾಪಸ್ ಪೂಜೆ ಆದ ಪ್ರಸಾದ ಅಧ್ಯತೊಂದು ಬರ್ಪು ನಿಂತು ಪನ್ಪನ ಯೋಚನೆಯಲ್ಲಿ ನಮ್ಮ ಮಾತೆಲ್ಲ ಸೇರಿದ ತೀರ್ಮಾನ ಮಲ್ತದನು. ಒಟ್ಟು ಸುಮಾರು 72 ಸಂಘ ಸಂಸ್ಥೆಯ ಭಜನಾ ಮಂದಿರ ದೇವಸ್ಥಾನ ಸೋಮೇಶ್ವರ ದೇವಸ್ಥಾನದ ಬತ್ತಿನ ಪೂರ ತಂಡದ ಪಕ್ಕ ಘೋಷಣೆ ಒಲ್ಪದ ಏರಿಯರು ಒಂದು ಆಲೋಚನೆ ಮಲ್ದನ ಇನ್ನು ರವಿಶಂಕರ್ ನಂಗೆ ಮಾತೆರೆಗಳ ತೆರಿಪಾಯಿರು ಬೊಕ್ಕ ಒಂಜಾತ ಆರ್ಥಿಕವಾದ ಸಂಗ್ರಹ ಮಲ್ತದ ಅಡೆ ಕೊರಡು ಪನ್ಪನ ಸಂಗತಿಲ್ಲ ನಮ್ಮ ಮಾತೆಲ್ಲ ನಿಶ್ಚಯ ಮಲ್ತದ ಏರೇರು ಒಲ್ಪ ಕೇನೊಲಿ ಪನ್ಪನ ಒಂಜಿ ಪಟ್ಟಿನ್ಲ ಮಲ್ತದಂಡ ಯಾನ ವಿನಂತಿ ಮಲ್ಪುನದ ಬಂಡ ಮಾನಿಲದ ಸ್ವಾಮೀಜಿ ಕಾಸು ಬೋರ್ಡೊಂದು ಯಾಪಲ ಪನ್ಪುಜೇರು ಅಂಡ ಅರ್ನ ಪರಿಸ್ಥಿತಿ ಮಾತ್ರ ಭಾರಿ ಕಷ್ಟಕರ ಪರಿಸ್ಥಿತಿ. ಆರು ಕೇನುಲ್ನೆಜ್ಜೇರು ಬೊಕ್ಕ ಅಲ್ಪದ ವ್ಯವಸ್ಥೆನ ಆರು ಮಲ್ತಿನೇ ಮಲ್ಲ ದಯಬಂಡ ಅಂಚಿತಿನ ಗುಡ್ಡಗಾಡು ಪ್ರದೇಶ ಹೋದು ಆತ ಮಲ್ಲ ದೇವಸ್ಥಾನ ಕಟ್ಟದು ಆ ದೇವಸ್ಥಾನಕ್ಕೆ ಬೋಡಾಪನ ಪೂರ ಸಂಗತಿಲೆಲ್ಲ ಅಲ್ಪ ಮಲ್ಪನ ಮುಖಾಂತರ ಹೆಂಗೆ ಗೊತ್ತಿತ್ತಿನ ಮಟ್ಟಿಗೆ ಅವರಿಗೆ ಬಾರಿ ಮಲ್ಲ ಆರ್ಥಿಕವಾಗಿ ನಂಚಿನ ಸಂಗ್ರಹ ಆಪುಜಿ ಆರು ಪೋಪುಲ್ನೆಜ್ಜೇರು ಅವರಿಗೆ ಆಪುಲ್ನೆಜ್ಜಿ ಅಂಡ ಹಿಂದೂ ಸಮಾಜದ ಮಾತ ಕೆಲಸ ಕಾರ್ಯಗಳ ಬಾರಿ ಬೆರಿ ಬೆತ್ತದ ಬರ್ಪುನಾರು ಆ ಕೆಲಸ ಎತ್ತಿನೆಲ್ಲ ಕಾಣಿಡ್ದು ಬಯ್ಯ ಮುಟ್ಟ ಉಂತೋಡು ಪಂಡ ಉಂತುನಾರು ಸಮಯಕ್ಕೆ ಸರಿಯಾದ ಬರ್ಪುನಾರು. ಕೊಲ್ಯ ರಮಾನಂದ ಸ್ವಾಮೀಜಿ ದುಂಬು ಮುಲ್ಪ ಈ ಬಾಗಡಿ ಏರ್ನಲ್ಲ ಇಂಜಿ ತೊಂದರೆ ಅಂಡ ರಪ್ಪ ಬಲ್ತೊಂದಿತ್ತಿನ ಇಂಚ ಸ್ವಾಮೀಜಿ ಇತ್ತೇರ ಅಂಚನೆ ಮಾನಿಲದ ಸ್ವಾಮೀಜಿಲ ಹಿಂದೂ ಸಮಾಜಗ ಆಪನ ಒಲ್ಪ ತೊಂದರೆ ಅಂಡಲ್ಲ ಬಾರಿ ಕ್ಷಿಪ್ರ ಗತಿಡ್ ಬತ್ತದ ಸ್ಪಂದನೆ ಮಲ್ಪನ ಅಂಚಿನ ಸ್ವಾಮೀಜಿ ಅರ್ನ ಕೆಲಸ ಕಾರ್ಯಗಳಿಗೆ ನಮ್ಮ ಖಂಡಿತ ಸ್ಪಂದನೆ ಮಲ್ಪೋಡು ದಯಬಂಡ ನಮ್ಮ ಬೇತೆ ಕನ್ಯಾಡಿದ ಆದುಪ್ಪು ಬೇತೆ ಕಟೀಲ್ದ ಹೊರೆ ಕಾಣಿಕೆ ಆದುಪ್ಪು ಕದ್ರಿಗ ಆದುಪ್ಪು ನಮ್ಮ ಚಂದ್ರಾಸನ್ನ ನೇತೃತ್ವಡು ಚಂದ್ರ ಸುಳ್ಳಾಲ್ರನ ನೇತೃತ್ವಡು ಸುವರ್ಣರ್ನ ನೇತೃತ್ವಡು ನಿಖಿಲ್ ಪೂರ್ಣ ವೇದಿಕೆ ಹಿಡಿತನಕ್ಲ ಪೂರ ನೇತೃತ್ವಡು ನಮ್ಮ ಅಡೆಗೆ ಪೂರ ಕೆಲಸ ಮಲ್ದ ಅಂಚಾದ ಇಂದೊಂಜಿ ಬಡಪಾಯಿ ಒಂಜಿ ಬಡ ಸ್ವಾಮೀಜಿನ ನೇಕಲ ನಮ್ಮ ಮಾತೆಲ್ಲ ಸ್ಪಂದನೆ ಮಲ್ಪನ ನಮ್ಮ ಕರ್ತವ್ಯ. ಆ ಕಾರಣಕ್ಕೋಸ್ಕರ ನಮ್ಮ ಮಾತೆಲ್ಲ ಒಟ್ಟು ಸೇರ್ದ ಇನಿ ಹೊರೆ ಕಾಣಿಕೆಯ ಸಂಗ್ರಹಣ ಕೇಂದ್ರ ಮುಲ್ಪ ಉದ್ಘಾಟನೆ ಮಲ್ಪನ ಮುಖಾಂತರ ನಮ್ಮ ಭಾಸ್ಕರನ್ನ ನಗ್ಲು ಪಂದಿತ್ತೇರು ಮುಲ್ಪ ಎಲ್ಲಂಜಿ ಮುಟ್ಟ ಕಾರ್ಯಕ್ರಮದ ಆಲ ಇಜ್ಜಿ ಅಂಚಾದ ಸಂಗ್ರಹ ಏರೆಗಾಲ ಮಲ್ಪರೆ ಇತ್ತಂದಾಂಡ ಮೂಲೆ ಸಂಗ್ರಹ ಮಲ್ಪೊಲಿ ಎಲ್ಲ ತೊಂದರೆ ಇಜ್ಜಿನ ಪಂತೇರೆ ಕೊಡೆ ಕುಲಾಲ್ ಸಮಾಜದ ವಾರ್ಷಿಕೋತ್ಸವದ ಸಂದರ್ಭಡ್ಲ ಎಂಗ್ಲು ಪ್ರಸ್ತಾಪ ಮಲ್ತದಂಡೆ ಪ್ರತಿ ಇಲ್ಲಡದಲ್ಲ ನಮ್ಮ ಸಮುದಾಯ ಹಿಡ್ದು ಪೂರ ಹೊರೆ ಕಾಣಿಕೆಯನ್ನು ಕನಪನ ಬಗ್ಗೆ ಮಾತಿರಲ್ಲ ಪಾತೆರೊಂದೇರು ಹೆಚ್ಚು ಕಡಿಮೆ ಪೂರ ಭಾರಿ ಮಲ್ಲ ಪ್ರಮಾಣ ಬರು ನಮ್ಮ 72 ನೇರ್ದು ಬರ್ಪುನಿಯಿಂದ ಇತ್ತ ಬೊಕ್ಕ ರವಿಶಂಕರ ಏನು ಓದುದು ಪನ್ಪೇರು ನಮ್ಮ ಈಗ ಪೂರಕವಾದ ನಿಖಿಲ್ದ ಕೇನಂದೇನೆ ಆ ಪುದರ್ಲೇನು ಪೂರ ಪಟ್ಟಿ ಮಲ್ದನು ನಮ್ಮ ಪೂರ ದೇವಸ್ಥಾನದಲ್ಲ ನಮ್ಮ ಹೊರೆ ಕಾಣಿಕೆಯನ್ನು ಕನಪನ ಪ್ರಯತ್ನ ಮಲ್ಪಡೋದು ನಿಖಿಲ ಮಾತಿರಲ್ಲ ವಿನಂತಿ ಮಲ್ತೊಂದು ಉದಾಹರಣೆಗೆ ಭಗವತಿ ಕ್ಷೇತ್ರಡ್ ಹೊರೆ ಕಾಣಿಕೆ ಕನಪನಿಂದಾಂಡ ಆನಿ ಕಾಂಡೆನೆ ಸುತ್ತಮುತ್ತಲ್ದ ಸಮುದಾಯದ ಕುಲ್ಲ ಕೆಲವರು ಕನ್ನತ್ತು ಕೊರಪ ಅಂತ ಅಂತಾರೆ ಇನ್ನು ಪೂರ ಅಲ್ಪನೆ ಕೊರಡು ಇದು ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಹಿಡ್ದು ಅದನ್ನು ಅಯ್ಯಪ್ಪ ದೇವಸ್ಥಾನ ಬೆಲ್ ಮಾಡಿದೆ ಮಲ್ಪನಾಗಲ್ಲ ಅಲ್ಪನೆ ಸಂಗ್ರಹ ಮಲ್ತದೆ 1 ಗಂಟೆಗೆ ಗಿಡ ಎತ್ತುನ ಲೆಕ್ಕ ಮಲ್ಪನು 2 ಗಂಟೆಗೆ ಪೂರ ಮಾತೆಲ್ಲ ಸೇರ್ದು ಪಿದಾಡ್ನಿ ಅನಿಲ್ ದಾಸ್ ಐಕೊಂಜಿ ಶೋಕದ ಸ್ವಾಮೀಜಿಲ್ನ ಫೋಟೋ ಪೂರ ಪಾಡ್ದು ಹೊರೆ ಕಾಣಿಕೆದ ಶೋಕದ ಒಂಜಿ ಟ್ಯಾಬ್ಲ ಮಲ್ಪ ಅಂದು ಆರು ಒತ್ತೊಂದು ಐತ ಪಿರಾಡ್ ಉಳ್ಳೇರು ಇನ್ನು ಮಲ್ಪ ಅಂದು ಐಕ್ ಎದುರುಡು ಐನೇ ಅವಂದ ಚಂದ್ರಣ್ಣ ಆರು ಎದುರುಡು ಅವೇ ಟ್ಯಾಬ್ಲು ಮಲ್ಪನು ಇದು ಹೊರೆ ಕಾಣಿಕೆ ಕೊನಪನಿಗೆ ದಯವಂಡ 72 ಸಂಸ್ಥೆಯಲ್ಲಿ ಹಿಡಿದು ಕೊನಪನಿಂದ ಟೆಂಪಲ್ ಏನು ಇತ್ತೇನೆ ನಮ್ಮ ಫಿಕ್ಸ್ ಮಲ್ಪೋಡವು ಇಜ್ಜಿಂದಾಂಡ ಎಲ್ಲಂಜಿ ಗಾನಗ ಬರಂದು ಮೂಜಿ ಚಕ್ರದ ಟೆಂಪ ಅಡೆ ಕನಯರ ಆಪುಜಿ ಆತು ದೂರ ಕೊನೆಯರಿಗೆ ಆಪುಜಿ ಅದಕ್ಕೋಸ್ಕರ 4 ಚಕ್ರದನೇ ಕೆಲವು ಇದು ಉದಾಹರಣೆಗೆ ಕೋಡೆ KT ಸುವರ್ಣೇರು ಪನ್ನಗನೆ ಆರು ಪಿಕಪ್ಲ ಈಗ ಬೊಡಾಪನ ವ್ಯವಸ್ಥೆ ಎಲ್ಲ ಪೂರ ಮಂತಂದೇರು ಕೋಡೆನೆ ಅಂಚನೆ ಮಾತೆಲ್ಲ ನಮ್ಮ ಪೂರ ಅವಜಿ ನಿರ್ಧಾರಕ್ಕೆ ಬರ್ತದೆ ಮಲ್ಪೋಡು ಇದೆ ಉದಾಹರಣೆಗೆ ನಮ್ಮ ಪದ್ಮಶಾಲಿ ಸಮಾಜದ ಐತ ಬನ್ನಲ್ಲ ಇದನ್ನ ಉದ್ದೇಶ ಅವೇ ಸಮಾಜದ ಒಂಜಿ ಬರೋಡು ಒಂಜಿ ಸಮಾಜಡ್ದು ಒಂಜಿ ಹೊರೆ ಕಾಣಿಕೆ ಇಡೆ ಬರ್ಪುನ ಲೆಕ್ಕ ಆವಡು ಮೊಗವೀರ ಸಮಾಜಡ್ದು ಸದಾನ್ನ ಈಗ ಒಂಜಿ ಬರ್ಪು ಲೆಕ್ಕ ಆವಡು ನಮ್ಮ ಗಾಣಿಗ ಸಮಾಜ ಬೊಕ್ಕ ರಕ್ತೇಶ್ವರಿ ಬಲಗ ಅಲ್ಪಡ್ದು ಬರ್ಪು ಲೆಕ್ಕ ಆವಡು ನಮ್ಮ GS ಬಿಡ್ದು ಶ್ರೀಕರಣ್ಣ ಇರೇನಿಲ್ಲ ಇದನ್ನೆಲ್ಲ ಉದ್ದೇಶ ಅವೇ ಶ್ರೀಕರಣ್ಣ ಒಂಜಿ ಹೊರೆ ಕಾಣಿಕೆ ಬರೋಡು ಒಂದು ಪನ್ಪುನ ಲೆಕ್ಕ ಮಲ್ಪೋಡು ಕುಲಾಲ್ ಸಮುದಾಯಡ್ದು ಮಸ್ತ್ ಬೇತೆ ತಾಲೂಕು ಲೆವೆಲ್ ಹಿಡ್ದು ಕನಪೆ ಅಂತ ಒಂಜಿ ಆಲೋಚನೆ ನಿಕ್ಲೆಂಜಿನ ಮಲ್ದಾರೆ ತಾಲೂಕುದ ಗ್ರಾಮ ಹಿಡ್ದು ಬರೋಡು ಹೆಚ್ಚು ಕಡಿಮೆ
ಒಂಜಿ ಇರುವ ಗ್ರಾಮ ಉಂಡು ನಂಗೆ ಇಡಿಯಕ್ಕೆ ಬರ್ಪುನ ಐಟ್ ಒಂಜಿ 16-15 ಗ್ರಾಮ ದಾಂಡಲ ಒಂಜೊಂಜಿ ಗ್ರಾಮ ಹಿಡ್ದು ಹೊರೆ ಕಾಣಿಕೆದ ಒಂಜಿ ಬರ್ಪುನ ಲೆಕ್ಕ ಭಾಸ್ಕರನ ನಿಕ್ಲು ಪೂರ ಎಲ್ಲ ಅನಿಲ್ ದಾಸರೆ ನೇನು ಪೂರ ಪ್ರಯತ್ನ ಮಲ್ಪಡು 16 ಗ್ರಾಮ ಹಿಡ್ದು ನಿಕ್ಲ 15 ಗ್ರಾಮ ಬದ್ದು ಅವೇ ಮಲ್ಲ ಒಂಜಿ ಆಪುನು 15 ಗ್ರಾಮ ದಾಯಬಂಡ ಯಾನು ಕೋಳೆಲ ಬಂದಿತ್ತೆ ಸುವರ್ಣರೆ ದಾಯಬಂಡ ಸಭೆಟ್ ಬಂದಿತ್ತೆ ಸ್ವಾಮಿಲ್ನ ನೇಕ್ ಸೇವೆ ಮಲ್ಪಡು ಮಸ್ತ್ ಜನಕ್ಕೆ ಆಸಕ್ತಿ ಉಪ್ಪುನು ಅಕಸ್ಮಾತ್ ನಮ್ಮ ಇನ್ನು ತೆರಿಪಾವಂದೆ ಪೋಂಡು ಅಂಡ ಅಕ್ಲೆಗೆ ಅಂಚಿತನ ಒಂಜಿ ಸೇವೆ ಕೊರಿಯರಿಗೆ ತೊಂದರೆ ಅಂಡ ಸಮಸ್ಯೆ ಆಪುನು 10 kg 25 kg ಪ್ಯಾಕೆಟ್ ಅರಿ ತಿಕ್ಕುನು ಟೈಗರ್ 10 kg ಕೊರಲಿ ಅಕ್ಕಲ ಶಕ್ತಿ ಅನುಸಾರ 5 kg ಕೊರನಲ್ಲ ದಾಲ ತೊಂದರೆನೇ ಇಜ್ಜಿ ದಾಲ ಈತೇ ಕೊರಡು ಒಂದು ಕಂಡೀಷನ್ ದಾಲ ಇಜ್ಜಿ ಏರಾಣಲ್ಲ 5 ಕ್ವಿಂಟಲ್ ಕೊರಪೇರಲ್ಲ ದಾಲ ತೊಂದರೆ ಇಜ್ಜಿ ಅವಲದೇ ತೊನಲ್ಲಿ 10 ಕ್ವಿಂಟಲ್ ಕೊರಪೇರಲ್ಲ ದಾಲ ತೊಂದರೆ ಇಜ್ಜಿ 5 kg ಕೊರಲಿ 10 ಕ್ವಿಂಟಲ್ ಕೊರಲಿ 100 ಕ್ವಿಂಟಲ್ ಕೊರಲಿ ಜೀತನ್ನ ಮನಸ್ಸು ಮಂತನ್ನ ದಾಲ ಕೊರ್ರೆಬಲ್ಲಿಂದ ದಾಲ ಇಜ್ಜಿ ಅಂಚಾದೆ ಮಾತಲ್ಲ ನಮ್ಮ ಒಟ್ಟು ಸೇರಿದೆ ಮಲ್ಪೋಡು ಒಂದು ಪನ್ಪನ ಕಾರಣಕ್ಕೋಸ್ಕರ ಇದ್ದ ಚಿರುಂಬ ಭಗವತಿ ಕ್ಷೇತ್ರ ಹಿಡಿದು ಚಂದ್ರನ ಮಲ್ಪಲೆಕ್ಕ ಅಯ್ಯಪ್ಪ ದೇವಸ್ಥಾನ ಹಿಡಿದು ಚಂದ್ರನ ಅಡ್ಯಂತಯರು ಮಲ್ಪಲೆಕ್ಕ ಸುವರ್ಣೇರು ಆಲ್ರೆಡಿ ಮಲ್ದೇರು ಶೇಖರನ್ನ ಇರ್ನ ಸೈಡ್ ಹಿಡಿದಲ್ಲ ಒಂಜಿ ಇಂದು ಬರ್ಪಲೆಕ್ಕ ಚಂದ್ರಾಸನ ಇರ್ನ ಸೈಡ್ ಹಿಡಿದಲ್ಲ ನಮ್ಮ ಒಟ್ಟು ಸೇರು ಅದೇ ಹಿಂದುಲಿ ಇಷ್ಟೇ ಇದು ಆರು ಬರ್ಪಲೆಕ್ಕ ಅಂಚನೆ ನಮ್ಮ ಉಮಾಮಹೇಶ್ವರಿ ದೇವಸ್ಥಾನ ಹಿಡಿದು ಬಂತೇರು ಮಲ್ಪ ಅಂತ ಅಂಚನೆ ತಲಪಾಡಿ ಹಿಡಿದು ಒಂಜಿ ಮುಜಿ 4 ಟಿಕೆಟ್ ಜೀತನೆ ಬಂತೇರಿ ನಮ್ಮ ಒಂಜಿ 15 ಗ್ರಾಮ ಹಿಡಿದು ಭಾಸ್ಕರನ ಈ ರೈನು ಜೋಡಣೆ ಜವಾಬ್ದಾರಿ ಇದ್ದೊಂದು ಒಂಜಿ ಮಲ್ಪನ ಅಂಚಿನ ಪ್ರಯತ್ನ ಮಲ್ಪೋಡು ಮಾತ ಗ್ರಾಮ ಹಿಡ್ದೆಲ್ಲ ಬರ್ಪಲೆಕ್ಕ ಮಲ್ಪೋಡು ಅಂಚನೆ ನಮ್ಮ ಬಿಲ್ಲವ ಸಂಘ ಹಿಡ್ದು ಹರಿಶನ್ನ ಬೇಣನ್ನ ಈಶ್ವರನ್ನ ನಮ್ಮ ಒಂಜಿ ಮಲ್ಪಲೆಕ್ಕ ಮಲ್ಪೋಡು ಅಂಚನೆ ಬರೀಟ್ ಗಟ್ಟಿ ಸಮಾಜ ಉಂಡು ಅರೆಗ್ಲ ಬಂತನು ಆಮೇಲೆ ಬಂಟ್ರ ಸಂಘ ಉಂಡು ಆಮೇಲೆ ಮಲ್ಪನ ಲೆಕ್ಕ ಪೂರ ಸಮುದಾಯ ಹಿಡ್ದಿಲ್ಲ ಪೂರ ಮಾತಮೆ ಹಿಡ್ದಿಲ್ಲ ನಮ್ಮ ಕನಪನ ಲೆಕ್ಕ ಪ್ರಯತ್ನ ಮಲ್ತಂಡ ಇನಿ ಒಂದು ಮೂಲೆ ಈ ವೇದಿಕೆ ಕುಲ್ದನೇ ಒಂಜಿ 15 ಟೆಂಪ ಆಪನು ವೇದಿಕೆ ಕುಲ್ದನೇ ಒಂಜಿ ಟೆಂಪ ಆಪನು ಅದ್ರ ಬಗ್ಗೆ ಸುರೇಂದ್ರನ್ನೇ ಪಾಪ ಈತು ಪೂರ ವ್ಯವಸ್ಥೆ ಮಲ್ದೇರಿ ಇನಿ ದಾಲ ಪನಂದ ಈತು ಪೂರ ಈತು ಶೋಕದ ವ್ಯವಸ್ಥೆಲೇನು ಎದುರುಕಂತನ ಅರಿ ಅವಿತೆ ಸುವರ್ಣರೆಗ್ಲ ಅಡ್ಯಂತರೆಗ್ಲ ಇನ್ನು ಹ್ಯಾಂಡ್ ಓವರ್ ಮಲ್ಪೆರುಂಡು ಹೊರೆ ಕಾಣಿಕೆ ನೇಕ್ ಅಂಚನೆ ಮಾತ ಸಮಿತಿದ ಸದಸ್ಯರ ನಕ್ಲಿಗೆ ಅಂಚನೆ ಎದುರುಡು ಕುಲ್ದ ನಕುಲ್ಲ ಬೇತೆ ಬೇತೆ ತಂಡದ ಮುಖಾಂತರ ಗಣೇಶ ಮಂದಿರ ಉಂಡು ಎಂಗ್ಲು ಬಾಲಕೃಷ್ಣ ಮಂದಿರ ಹಿಡ್ದು ಮಲ್ಪ ಅವಳು ವ್ಯಾಯಾಮ ಶಾಲೆ ಹಿಡ್ದು ಮಲ್ಪುಂಡು ತಲಪಾಡಿ ಹಿಡಿದು ಒಂಜಿ 3-4 ತಿಕ್ಕಡ್ದು ಬೇರೆ ಮಲ್ಪೆ ಅಂತ ಬಂತೇರಿ ಅಂಚನೆ ಕೆರೆಬೈಲ್ದ ನಮ್ಮ ಕೊರಗಜ್ಜನ ಹಿಡ್ದು ಜೀವನ್ರೆ ನಿಗುಲು ಮನ್ಪುನ ಲೆಕ್ಕ ಪೂರ ಮಾಡಿದಿಲ್ಲ ಕೊರಗಜ್ಜ ಸೇವಾ ಸಮಿತಿ ಸಾರಸ್ವತ ಕೊಲನಿ ಹಿಡ್ದು ನಿಗುಲು ಮಲ್ಪಲೆಕ್ಕ ಇನ್ನು ಕೊಲ್ಲಿ ಹಿಡ್ದು ವಿಶ್ವನಾಥಲ ಉಮೇಶನ್ನೇ ಬಂತೇರಿ ಕೊಲ್ಲಿಯ ಶಾರದೋತ್ಸವ ಸಮಿತಿ ಹಿಡ್ದು ಅಕಲು ಹೊರೆ ಕಾಣಿಕೆದ ವ್ಯವಸ್ಥೆ ಮಲ್ಪೇರು ನಮ್ಮ ಕನೀರು ತೋಟ ನೆಡ್ದು ಗೆಳೆಯರ ಬಲಾಗ ಅಂಚನೆ ನಮ್ಮ ಮಲಯಾಳ ಚಾಮುಂಡಿ ದೈವಸ್ಥಾನ ಹಿಡ್ದು ನಮ್ಮ ಹರಿಣಾಕ್ಷಕ್ಕ ಸೋಮೇಶ್ವರ ದೇವಸ್ಥಾನ ಹಿಡ್ದು ಅಂಚನೆ ಪಾರ್ವತಕ್ಕ ನಕಲು ವಿಶ್ವಭಾರತಿ ಹಿಡ್ದು ಅಂಚನೆ ರಾಜೀವಕ್ಕ ಗಣೇಶ ಮಂದಿರ ಹಿಡ್ದು ಇಂಚನೆ ನಮಕ್ ಮುಲ್ಪ ಕಣ್ಣೆದುರುಪುನ ಅಂಚಿನ ಸಂಘ ಸಂಸ್ಥೆಲೆ ಮಲ್ತಂದಾಂಡ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಲೆಕ್ಕಡೆ ಗೋಪಾಲ್ ಕುತ್ತಾರು ಅಂಚನೆ ಜಾಗರಣದ ಲೆಕ್ಕಲ ಬಂತೆ ಪೂರ ಎಲ್ಲ ಇಂಚ ಪೂರ ಸೇರ್ಸಾದ ಮಂತಂಡ ನಂಗೆ ದಾಲ ತೊಂದರೆ ಆಪಜಿ ನಮ್ಮ ಎಲ್ಪ ತಾವು ನೂದೆಗ್ಬೋದು ಎತ್ತುಂಡು ಧರ್ಮಸ್ಥಳ ಸ್ವಸಾಯ ಹಿಡ್ದು ದೀಪಂ ಬಂತೇರು ಎಂಗ್ಲು ಮಲ್ಪ ಅಂತ ಹಿಂದಿ ವ್ಯವಸ್ಥೆ ನಡೆದು ಪ್ರಶಾಂತರು ನಿಕ್ಲು ಮಲ್ದನ ಅಂಕುಲ್ ದಾಯ ಪನ್ಪುನಿ ಬಂಡ ಹಿಂದೂ ವ್ಯವಸ್ಥೆ ಪುದರ್ ಆರ್ದಾಯ್ದು ಎತ್ತಿನಿ ಬಂಡ ವಿಶ್ವ ಹಿಂದೂ ಪರಿಷತ್ ಪುದರ್ದಾಯ್ದು ಎತ್ತಿನಿ ಬಂಡ ಸ್ವಾಮೀಜಿ ಸಂಘಟನಾತ್ಮಕ ಕೆಲಸಲೆಗೆ ಒತ್ತು ಕೊರತು ಕೆಲಸ ಮಲ್ದಿನಾರು ಆ ಕಾರಣಕ್ಕೋಸ್ಕರ ಒಂಜಿ ಬೇತನೇ ದೇವಸ್ಥಾನ ಮಲ್ಲಿಜ ಆ ಸ್ವಾಮೀಜಿ ಹೆಂಗೆ ಕೆಲವು ಸಾರಿ ಶೇಖರಣ್ಣ ಕೆಲವು ಸಾರಿ ನಮ್ಮ ಆಲೋಚನೆ ಮಲ್ಪನಾಗ ಎಂಕುಲ್ ವರ ಕಾಂಡೆ ಬಲ್ಪುಗ್ ವರ ಅಯ್ಯಪ್ಪ ಇಡೆ ಮಹಾಲಕ್ಷ್ಮಿ ಮಾನಿಲಾಗ ಪೋಂಡ ನಮ್ಮ ಬಯ್ಯ ಆಪನು ಬನ್ನಾಗ ಆಂಡ ಮಾನಿಲ ಸ್ವಾಮೀಜಿನ ನಮ್ಮ ಅಪಗ ಕಾರ್ಯಕ್ರಮಗಳೇ ತಂದು ಪಾಪ ಬರ್ಪೇರಾರು ಅರ್ನ ಇಡೀ ದಿನ ಇಂದುವೆ ಇಡೀ ರಾತ್ರಿ ಪಗೇಲಿ ಬರ್ಪೇರ ಅಲ್ತದ ಇಡೇ ಮುಟ್ಟೆ ಎಂಚ ಬರ್ಪೇರ ಎಂಚ ಪೋಪೇರ ದೇವರೇ ಗೊತ್ತು ಅರ್ನ ಆರ್ಥಿಕ ವ್ಯವಸ್ಥೆಲ್ಲ ಆತ ಗಟ್ಟಿದ ಅಲಜ್ಜಿ ಅಂಚಾದ నేను ಪೂರ ಬಕ್ಕ ಪಟ್ಟಿ ನಮ್ಮ ರವಿಶಂಕರ್ ಸೋಮೇಶ್ವರ ಪ್ರಧಾನ ಸಂಚಾಲಕ ಅದು ಒಂಜಿ ಗಲಿಗೆಲಾರು ಈತ ಎಂಕಲ ಮೀಟಿಂಗ್ ಇತ್ತು ಐಕ್ಲ ಬೈಜಿಯರು ದಯಬಂಡ ಅರೆಗೆ ಕೊರೋನಾ ಜವಾಬ್ದಾರಿನ ಅಕ್ಷರಸ ಮಲ್ಪುನ ಕೆಲಸ ಮಲ್ಪೇರು ಅದೇ ಗೋಪಿ ಅರೆಗೆ ಕೊರೋನಾ ಆರೈನು ಕ್ಲಿಯರ್ ಆ ಕಾಣೆಡ್ದಿಂಚ ಮುಲ್ಪನೆ ಉಂತುದು ನೇನು ಪೂರ ಅಚ್ಚುಕಟ್ಟಾದ ವ್ಯವಸ್ಥೆ ಮಲ್ಪನಂಚಿನ ಪ್ರಯತ್ನ ಪೂರ ಮಲ್ತದೇರು ಅಂಚಾದ ಯಾನು ವಿನಂತಿ ಮಲ್ಪನು ಈ ಒಂಜಿ ನೇನು ಹೊರೆ ಕಾಣಿಕೆನು ಇನಿಯೇ
ಮುಲ್ಪನೆ ನಮ್ಮ ಏತು ತಂಡಲೇನು ಪಾತಿರಿ ಅವು ಪೂರ ಬರ್ಪುನನೆ 18 ತಾರೀಕಿಗೆ ನಮ್ಮ ಪಿದಂಡಿ ಮಸ್ತ್ ಗಡಿಬಿಡಿ ಉಂಡು ಇನ್ನು 14 ತಾರೀಕು ಎಲ್ಲ ಸ್ವಾತಂತ್ರ್ಯ 15 ಎಲ್ಲಂಜಿ 14 ಬಾರಿ ಗಡಿಬಿಡಿ ರಜತ ದಿನ ಮನದನಿ ಬೋಡ ಪೂರ ತಿರ್ಗೇರ ಪೇರು ಪಂಡ್ರೆ ಆಪುಜಿ ಅಂಡ 17ಕ್ಕೆ ಎಂಕ್ಲೇ ಫಿರ ಕಾರ್ಯಕ್ರಮ ಉಂಡು 18 ಮಗೆ ಆ ಕಾರಣಗಳ ಏರ್ಲ ಮಿಸ್ ಮಲ್ಪೋಚಿ ರಡ್ಡು ಮೂಜಿ ದಿನೊಪ್ಪನಿ ಟೆಂಪ ಇತ್ತೇನೆ ಬುಕ್ ಮಲ್ಪೋಡು ಮಾತ ಊರುಡ್ಲ ನಿಕ್ಲ ವಾಟ್ಸಪ್ ಫೇಸ್ಬುಕ್ ಪೂರೇರ್ನ ಮೆಸೇಜ್ ಮಲ್ತದೆ ಒಂಜಿ ಒಂತೆ ಅರಿ ಒಂತೆ ತಾರೈ ಒಂತೆ ಸಕ್ಕರೆ ಒಂತೆ ಕಡ್ಲೆ ಒಂತೆ ಪದಂಗಿ ಇಂಚಿತ್ತಿನ ಪೂರ ಅಡೆಗೆ ಬೋಡಿತ್ತಿನ ವಸ್ತುಲು ನೇನು ಪೂರ ಸಂಗ್ರಹ ಮಲ್ತದೆ ನೇನು ಅತ್ಯಂತ ಯಶಸ್ವಿಯಾದ ಮಲ್ಪನೆಗೆ ನಿಕ್ಲು ಮಾತೆರ್ಲ ಸಾಕಾರ ಮಲ್ಪಡೊಂದು ಈ ಸಂದರ್ಭ ವಿನಂತಿ ಮಲ್ತೊಂದು ಮೂಲ ವೇದಿಕೆ ಕುಲ್ನ ಎನ್ನ ಮಸ್ತ್ ಸಲ ಈ ಜಯಂತನೆ ಪುದರ್ ಪಂಡೇರು ಎಂಕ್ಲು ವ್ಯಕ್ತಿಗತವಾದ ಯಾನ ಐಕೋಸ್ಕರನೇ ಎಂಕ್ಲೆಗ್ದಲ್ಲ ಮೂಲ ಕುಲ್ದನಗ್ಲೆಗ್ಲೆ ಏರೆಗ್ಲ ಈ ಜವಾಬ್ದಾರಿಲೊಂದು ಬರ್ಚಿ ಆರ್ ಸುವರ್ಣೇರು ಬಂದೇರು ಎಂಕ್ದೆ ಗೌರವ ಅಧ್ಯಕ್ಷೆ ಇರ್ ಪಂಡಲ ಪಂಡಿಜಿಂದಲ್ಲ ಎಂಕ್ಲು ಮಲ್ಪನ ಕೆಲಸ ಎಂಕ್ಲು ಮಲ್ಪ ಎಂಕ್ಲ ಸ್ವಾಮಿನ ಕೆಲಸಲೇನೆ ಧರ್ಮದ ಕೆಲಸಲೇನೆ ಎಂಕ್ಲು ಮಲ್ಪಲ ಮನ್ಪಂದೆ ಕುಲ್ಬುಜ ಎಂಕ್ಲು ಐತ ಕೆಲಸ ಮಲ್ಪನೇಟ್ ಎದುರು ಪೋದು ಮಲ್ಪ ಅಂತ ಪನ್ಪನ ವೇದಿಕೆ ಇತ್ತಿನಕ್ಕಲೆ ಪೂರೆರ್ಲ ಅಂಚಾದ ನಮ್ಮ ಮಾತೆರ್ಲ ಒಂಜೇ ನೇಟ್ ಎಲ್ಲಂಜಿದ ಹೊರಕಾಣಿಕನೇನು ಅತ್ಯಂತ ಯಶಸ್ವಿ ಮಲ್ಪಗ ಒಂದು ಆರ್ಥಿಕವಾದಲ ಸಾಕಾರ ಬೋರ್ಡು ಕೆಲವರನ್ನ ಪಟ್ಟಿ ಮಲ್ತದ ವೈಯಕ್ತಿಕವಾದ ಅನಿಲ್ ದಾಸರು ಐನು ಇಜಿನ ಅನಿಲ್ ದಾಸರು ಈರು ಒರಿಯೇ ಕೊರೋಡವು ಅದಕ್ಕೋಸ್ಕರ ಈರು ಪೂರ ಸಂಗ್ರಹ ಮಲ್ಪನಾಗ ಮಾತಾಡಲ್ಲ ಒಂದಂತ ಪೂರ ಮುರಣಿ ಪಟ್ಟಿ ಮಂತ್ರ ಲೆಕ್ಕನೆ ವರ ಪಾತ್ರದು ಎಂಗುಲ್ಲ ಪಾತ್ರಗ ಅದೇ ಭಾಸ್ಕರನ್ನ ಸಂಗ್ರಹ ಮಲ್ಪನ ಅಜಿತನ್ನ ಇರೆಲ್ಲ ದಾಲ ಬುಡ್ದಿಜ್ಜಿ ಇರ್ಲ ಸಂಗ್ರಹ ಮಲ್ಪನ ಅಂಚಿನ ಪೂರ ಕೆಲಸ ಲೆಕ್ಕ ಸಾಕಾರ ಮಲ್ಪೋಡು ಬಂಡದು ಇನ್ನು ಈ ಒಂಜಿ ನೇನು ಬಾರಿ ಪೊರ್ಲುಡು ದೀಪ ಪತ್ತಾದು ಬೆಳಗಾದು ಈ ಒಂಜಿ ಕುಲಾಲ ಮಂದಿರ ನಮ್ಮ ಪ್ರಾರಂಭ ಮಲ್ತದ ಇತ್ತ ಸುರೇಂದ್ರ ಶೆಟ್ರು ಮುರಣಿಯ ಬಂತೇರು ಎಂಜಿನ ಪಂಡ ನೇತ ಹೊರೆ ಕಾಣಿಕೆದ ಪ್ರಾರಂಭದ ರಡ್ಡು ಅರೆಗೆ ಮಲ್ಲ ಮುಡಿ ಅರಿ ತಿಕ್ಕಿದೀಜಿಗೆ ಪಾಪ ಏತ್ ಆಸಕ್ತಿ ಅರೆಗೆ ಅದೇ ರವಿಶಂಕರ್ ಅರೆಗೆ ಮಲ್ಲ ಮುಡಿ ತಿಕ್ಕಿದೀಗ ಅಂಚ ಇತ್ತದ ಎಲ್ಲಿಯೇ ತಿಕ್ಕಿದನೇಕ ರಡ್ಡು ಮುಡಿ 19 ಆ ರಡ್ಡು ಮುಡಿ ಅರಿಲ್ಲ ನಮ್ಮ ಗೌರವ ಅಧ್ಯಕ್ಷರ್ಲ ಬಕ್ಕ ಪ್ರಧಾನ ಸಂಚಾರ ಚಂದ್ರ ಸುಲ್ಲಾಲ್ ಮುಕ್ಲೆಗೆ ಸುವರ್ಣರೆಗ್ಲ ಮುಕ್ಲೆಗೆ ವೇದಿಕೆ ಇತ್ತಿನಕ್ಲೆ ಪೂರೆರೆಗ್ಲ ನೇನು ಸುರೇಂದ್ರನ್ನೇ ಬತ್ತದು ಹ್ಯಾಂಡ್ ಓವರ್ ಒಂದು ಹಸ್ತಾಂತರ ಮಲ್ಪನ ಮುಖಾಂತರ ಈ ಒಂಜಿ ರವಿಶಂಕರ್ಲ ಶರಣಕ್ಲೆಗೆ ಸುರೇಂದ್ರ ಶೆಟ್ಟಿ ಸೋಲ್ಮೇಲು ಸುರೇಂದ್ರ ಶೆಟ್ರೆ ಅಂಜನೆ ಸ್ವೀಕಾರ ಇತ್ತ ಚಂದ್ರಾಸ್ ಅಡ್ಡಿ ಅಂತ ಚಂದ್ರಾಸ್ ಉಳ್ಳಾಲ್ರೇನೆ ಸುರುಕ ಗಡಪ್ರಿಯರು ಪ್ರಧಾನ ಸಂಚಾಲಕರಾಯನಂಚಿನ ಶ್ರೀ ಚಂದ್ರಾಸ್ ಉಳ್ಳಾಲ್ರ ಮದಿಪು ಸುರುಕಾದ ಅಣಿಲ ಕ್ಷೇತ್ರದ ಸ್ವಾಮಿನ ಪಾದನ್ ಪತೊಂದು ಇನಿ ಮಾಣಿಲ ಕ್ಷೇತ್ರಗ ಎಲ್ಲೊಂಜಿ ವರಮಹಾಲಕ್ಷ್ಮಿ ಪೂಜೆ ಹಿಡ್ದು ಒಂಜಿ 45 ದಿನದ ನಿರಂತರ ಕಾರ್ಯಕ್ರಮಕ್ಕೆ ಬೋಡಾದ ಉಳ್ಳಾಲ ವಲಯದ ಒಂಜಿ ಹೊರೆಕಾಣಿಕದ ವ್ಯವಸ್ಥೆಯನ್ನು ಮಂದೇರು ಆ ಹೊರೆಕಾಣಿಕದ ವ್ಯವಸ್ಥೆದ ಜವಾಬ್ದಾರಿನ ದೆತ್ತೊನ್ನ ವೇದಿಕೆ ಹಿಡಿತನ ಪೂರ ಎನ್ನ ಪ್ರೀತಿದ ಹಿರಿಯಗ್ಲೆಗೆ ವಂದನೆ ಮಂತೊಂದು ಅಂಚನೆ ಎದುರುಡಿತ್ತನ ಪೂರೇರೆಗ್ಲ ನಮಸ್ಕಾರ ಮಂತೊಂದು ಈ ವೇದಿಕೆನ ತೂನಾಗ ಇದು ಡಬ್ಬಲ್ ಇಂಜಿದ್ದ ವೇದಿಕೆ ಅಂತ ತೋಚುಂಡು ದಾಯನ್ ಪಡ್ನಾಂಡ ಅವಳು ಸದಾನಂದ ಬಂಗೇರ್ ಒಂಜಿ ಇಂಜಿನ್ ಲಾಸ್ಟಿಗೆ ಸತೀಶರು ಒಂಜಿ ಇಂಜಿನ್ ಆರು ಇದೇನು ಒಯ್ತೊಂದು ಕೊನಾಯರೆ ಸತೀಶರ್ ಇಂದೇನು ನೂಕೊಂದು ಪೋಯಾರೆ ಅಂಚ ಹಾಡಿದವರ ಹೊರೆಕಾಣಿಕೆದ ವ್ಯವಸ್ಥೆ ಭಾರೀ ಪುರ್ಲಾಪುನೆಗೆ ದಾಲಾ ಸಂಶಯಿಸಿ ಒಂಜಂತೂ ಸತ್ಯ ಒಂಜಿ ನರಮಾನಿ ಒರಿಯನ ಆಯಗೆ ತೃಪ್ತಿ ಆವಡಿತನಾಡ ಬಂಜಿನಲಿಕ್ಕೆ ಒಣಸ್ಕೊರುಡಿಗೆ ಇರು ಎದೇ ಕಾಸು ಕೊರ್ಲಿ ಇನಿ ಒಂಜಿ ಕೋಟಿ ಕೊರಂದಲ್ಲ ಆಯನ ತರೇಟ್ ಒಂಜಿ ರಡ್ಡು ತಿಕ್ಕದನ ಎಡ್ಡೆ ಎತ್ತೊಂದು ಒಂಜಿ 10 ಪವನ ಬಂಗಾರ ಕೊರಂಡಲ್ಲ ಒಂಜಿ 20 ಕೊರ್ತನ ಎಡ್ಡೆ ಎತ್ತನಂದು ಆಂಡ ಬಂಜಿನಲಿಕ್ಕೆ ಒಣಸಿ ಕೊರ್ನಾಂಡ ಯಾರಪ್ಪ ನನಗುನೇರ ಪೂಜೆ ಅಂತ ಇಂದು ನರಮಾನ್ಯನ ಆಸೆ ಇದನ್ನು ಪೂರೈಸೋ ಜವಾಬ್ದಾರಿ ನಂಗೆ ಕೆಲವರು ಪನ್ಪೇರು ಒಂಜಿ 10 ಜನಕ್ಕೆ ಒಣಸಿ ಕೊರ್ನ ನಿನ್ನ ಜೀವನ ಸಾರ್ಥಕ ಪುಣ್ಯ ಅಂತ
ನನಗೆ ಕೆಲವು ಸಂದರ್ಭದ ಆ ಒಣಸು ಕುರ್ಪುನಂಚಿನ ವ್ಯವಸ್ಥೆ ನಮ್ಮಡ ಉಪ್ಪುಜಿ ಇಂದು ಪೂರ ಆ ವ್ಯವಸ್ಥೆಗೆ ಪರ್ಯಾಯ ಆಯ್ನಂಚಿನ ಒಂಜಿ ವ್ಯವಸ್ಥೆ ದಾಯದ್ ಬರ್ನಾಡ ಒಂಜಿ ಎಡ್ಡೆ ಜಾಗೆಡು ನಮ್ಮ ಪುದರ್ಡು 10 ಜನ ಉಣ್ಪುನ ಐತಾದ ಮಲ್ಲ ಭಾಗ್ಯ ನನೊಂಜಿಜ್ಜಿ ಎಲಂಜಿ ನಡಪುನಂಚಿನ ಕಾರ್ಯಕ್ರಮಗ್ ನಮ್ಮ ಪೂರೆರ್ಲ ಮನಸ್ಸು ಮಂತನಾಡ ಸತೀಶರ್ ಖಾಲಿ 15 ಲೆಕ್ಕ ಮಂತೀನಿ ಸತೀಶರಿಗೆ ಒಂಜಿ 25 ಕನಪುರಂಚಿನ ಶಕ್ತಿ 2 ಉಂಟು ಹನುಮಂತ ಗಾಯನ ಶಕ್ತಿ ಗೊತ್ತಿಜ್ಜಿಗೆ ಅಂಚನೆ ಸತೀಶರಿಗೆ ಅರ್ನ ಶಕ್ತಿ ಗೊತ್ತಿಜ್ಜಿ ಸತೀಶರು ಇಜ್ಜರ ಒಡವೇರು ಉಳ್ಳರತ್ತ ಅಂಚನೆ ಸತೀಶರ್ನ ಒಟ್ಟಿಗೆ ನೂದೆಟ್ಟು ಎಂಕಲು ಉಲ್ಲ ಸತೀಶರೇ ಈರ್ ಪೂಡಿಸಿ ಕಾರ್ಯಾಧ್ಯಕ್ಷರಾದ ಗೌರವಾಧ್ಯಕ್ಷರಾದ ಸುವರ್ಣೇರ್ಲ ಚಂದ್ರಾಸ್ ಅಡ್ಯಂತೆ ರೂಪನಾಗ ಅಕ್ಕೆಲ್ಲ ಕಪಿಸೇನೆ ಆದ ಎಂಕಲ್ ಪೂರೆಲ್ಲ ಈ ಕಾರ್ಯಕ್ರಮ ಸೇರೊಂದು ಎಲಂಜಿದ ಕಾರ್ಯಕ್ರಮನ ಯಶಸ್ವಿ ಮನ್ಪುಗ ಅಂದು ಪಂಡೊಂದು ಮಸ್ತ್ ಜನ ಪಾತೆರ್ರೆ ಉಲ್ಲೇರು ಅಂಚ ಹಿಡ್ದವರ ಜಾಸ್ತಿ ಪಾತೆರಂದೆ ನಮ್ಮ ಪಾತೆರುಣ ಸಭೆ ಎತ್ತು ನಮ್ಮ ಕಾರ್ಯದ ಸಭೆ ನಮ್ಮಡ ಏತ್ ತಾಕತ್ತುಂಡು ಆತು ಆ ದುರ್ಗಾ ಮಹಾಲಕ್ಷ್ಮಿಗೆ ಐತ ಸೇವೆ ಮನ್ಪುಗ ಅಂದು ಪಂಡೊಂದು ಸತೀಶರ್ ಬಂಡೇರು ಇಂಜ 2 ಮೀಟಿಂಗಿಗೆ ಬರಂದಿನ 5 ಜನ ಪುದರ್ ಬಂಡೇರು ಆಬ್ಸೆಂಟ್ ಆತ ಅಂದು ಹೆಡ್ ಮಾಸ್ಟರ್ ಲೆಕ್ಕ ಎಡ್ಡಂದಿರೆ ಪುದೀತೇರು ಎಂಕಲ್ಲ ಕೆಲಸದ ಒತ್ತಡದ ಬೈಜಾತ ಅಂದೆ ಗೋಪಾಲಣ್ಣೆ ಒಂಜಿ ಸಾರ ಫೋನ್ ಮಂತದ ಎಂಗೆ ಮೊರನ್ನೇರಿಯರು ಯಾನ ಪಂಡನಲ್ಲ ನಿಂಗೆ ಬರೆಯರಾಪು ಜತ್ತ ಅಂದು ಯಾನ್ ಪಂಡೆ ಗೋಪಾಲಂಡ ಇದಕ್ಕೆ ಒಂತೆ ಕೆಲಸ ಉಂಡು ಇನ್ನು ಯಾನು ನಿಜವಾದ್ಲ ಒಂಜಿ ಡಾಕ್ಟರ್ ನಡೆ ಪೋಯರೆತ್ತಂಡು ನನ್ನ ಗೋಪಾಲಣ್ಣ ಎಲ್ಲ ನಿರ್ಪುಣ ಪಡಿಸಿ ಮಂಡದು ಯಾನು ಬೈದ್ರಿ ಆಂಡಲ ಎನ್ನ ಒಂಜಿ ಯಾನು ಮೊರನಿ ಸುರೇಂದ್ರಣ್ಣ ನಡಪಂತೆ ಸುರೇಂದ್ರಣ್ಣ ಎಂಚಿನ ಇತ್ತನಲ್ಲ ಹೊರೆಕಾಂಡಿಗೆ ದನಿ ಪನ್ಲೆ ಎಂಕೆಲ್ಲ ಕ್ಷೇತ್ರ ಹಿಡ್ದು ಐಗೆ ಬೊಡಿತನ ವ್ಯವಸ್ಥೆನ ಮನ್ಪುಗ ಅಂದು ಪಂಡೊಂದು ಮನ್ಪೆ ಅಂದು ಪಂಡೊಂದು ಈ ಕಾರ್ಯಕ್ರಮ ಯಶಸ್ವಿ ಅವಡಂದು ಅಪ್ಪೆ ಭಗವತಿ ಇಡಲ್ಲ ಪ್ರಾರ್ಥನೆ ಮತ್ತೊಂದು ಎನ್ನ ಪಾತೆ ನಮಗೆ ತೊಂದರೆ ಸ್ವಾಮಿ ಸೋಮನ ದೇವರನ್ನ ಅಂಜನೆ ಅಪ್ಪೆ ರಕ್ತೇಶ್ವರನ ಇನ್ನೊಂದು ನಿಜವಾದ್ಲ ಸತ್ಸನಗರ ಪಾತೆನ ಪಂಡೇರು ಪಟ್ಟಿಪುರ ರವಿಶಂಕರ ಉಂಡು ಆರು ಓದುವೇರೆಂದು ಎಂಡ ಪಟ್ಟಿ ಕೈಟಿತ್ತಲ್ಲ ಆರು ಪಟ್ಟಿಜ್ಜಂದನೆ ಪೂರಾ ಸಾಧಾರಣ ಮುಕ್ಕಲು ವಸಿ ಪುದಾರನ ಪಂತೇರು ಅರ್ನ ಮಸ್ತಕಡುಂಡು ಎಣ್ಣ ಪುಸ್ತಕಡುಪ್ಪುನಿ ಅಂಡಲ್ಲ ಐನಾನೊಂಜಿ ಗಣನೆ ಕನಪೆ ಮಾತೆಲ್ಲ ಹಿರಿಯಾಗಲು ಪನ್ಲಕನೆ ಪಾಪದೊಂಜಿ ಸ್ವಾಮಿ ನಮ್ಮನೆ ಕ್ಷೇತ್ರ ಐಕ್ ಒಂಜಾತ್ ನಮ್ಮ ಬೆಗರ ಜಬ್ಡಾದ್ ಆ ಅಡೆ ದಾದ ಸಮರ್ಪಣೆ ಆವಡ ಐನ ಭಕ್ತಿಪೂರ್ವಕವಾದ ನಮ್ಮ ಮಾತೆಲ್ಲ ಸಮರ್ಪಣೆ ಮನ್ಪಡೆ ನಮ್ಮ ಒಂಜಾತ್ ಕೆಲಸ ಮನ್ಪೋಡು ಈ ನಿಟ್ಟಿಡು ಫಸ್ಟ್ಗಾದ ನಮ್ಮ ಪುದರ್ ಬರ್ಪಣೆ ಸೋಮೇಶ್ವರದ ಮಾಗಣ ದೇವರನ್ನ ಟ್ರಸ್ಟಿಲು 3 ಜನ ಮುಲ್ಪೊಲ್ಲೇರು ಅಂಚಾದ ಆ ದೇವಸ್ಥಾನ ನಡೆದು ಉಲ್ಲರತ್ತೆ 3 ಜನ ಹರಿಣಾಕ್ಷಕ್ಕ ಸದಾನನ್ನೇ ರಾಮದಾಸ್ ಸೋಮೇಶ್ವರ 3 ಜನ ಉಲ್ಲೇರು ಅಂಜ ಸೋಮೇಶ್ವರದ ಒಡೆಯನ ಒಂಜಿ ಗಾಡಿ ಅಡೆ ಬರಡು ಬಂದು ವಿನಂತಿ ಐದು ಪಕ್ಕ ಬಾಲಕೃಷ್ಣ ಮಂದಿರದ ಆ ಏತಂದು ಬಂತಿಜೇರು ಬಾಲಕೃಷ್ಣ ಏತಂದು ಬಂತಿಜೇರು ಗಾಡಿ 5-10 ಏತ ಬರ್ಪುಂಡು ಅಲ್ತು ಅಂಜನೆ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಕುಂಪಲ ಹರೀಶ್ ಕುಂಪಲ ಉಲ್ಲೇರು ಅವಲ ಕನ್ಫರ್ಮ್ ಆತನು ಉಮಾಮೇಶ್ವರಿ ದೇವಸ್ಥಾನ ಗಣೇಶ್ ಕಾಪಿಗಾಡ್ ಶೇಖರಣ್ಣ ಬೇತೊಂಡ ಪಂಡೇರಾರು ಗಣೇಶ್ ಕಾಪಿಗಾಡ್ ಐತ ಜವಾಬ್ದಾರಿ ಉಲ್ಲೇರು ಸರಿ ಶಾರದೋತ್ಸವ ಸಮಿತಿ ಕೊಲ್ಯ ವಿಶ್ವನ್ನೇ ಉಲ್ಲೇರೈತ ಚೀರಂಬ ಭಗವತ್ ಕ್ಷೇತ್ರ ಉಳ್ಳಾಲ ಸೋಮನಾಥ ದೇವರನ್ನ ಪಾದ ಗಡ್ಡ ಬೂರೊಂದು ಮಾನಿಲ ಮಹಾಲಕ್ಷ್ಮಿ ಅಪ್ಪನ ಸೇವೆಗೆ ಪಿದಡ್ನಂಚಿನ ಈ ಪೊರ್ತುಡು ಇನಿ ಅಡೆಗೆ ಕೊನಪುನಂಚಿನ ಹೊರೆಕಾಣಿಕೆದ ಉದ್ಘಾಟನಾ ಸಮಾರಂಭದ ವೇದಿಕೆ ಉಪನಂಚಿನ ಅಧ್ಯಕ್ಷರ ಮಾತ ಹಿರಿಯಕ್ಲೆ ವಂದನೆ ಮಂತಂದು ಎದುರುಕೊಳ್ದಿರಂಚಿನ ಮಾತ ಭಕ್ತಾಭಿಮಾನಿಗಳಿಗೆ ವಂದನೆ ಮಂತಂದು ಭಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಸಂಖ್ಯೆ ಕಡಿಮೆ ಎತ್ತನಲ್ಲ ಆಯ್ತಾ ಪಿರಾಡು ಪುನಂಚಿನ ಸಂಖ್ಯೆ ಭಾರಿ ಮಲ್ಲ ಉಂಡು ನಮ್ಮ
ಸಂಕೀರ್ಣದ ಮುಖ್ಯ ನಮ್ಮ ಹೃದಯ. ಆ ಹೃದಯ ವೈಶಾಲ್ಯತೆ ತಿರಂಚಿನ ಜನಕುಲು ಮಾತ ಇನ್ನು ಬರ್ತದೆ ವೇದಿಕೆ ಎದುರು ವೇದಿಕೆ ಎದುರುಡ್ಲ ಕುಲ್ದಿನಕುಲು ಅಂಚಾದು ಆ ಹೃದಯ ವೈಶಾಲ್ಯತೆ ತಿರಂಚ ಜನಕುಲು ಇನ್ನು ಮೂಲ ಕುಲ್ದಿರೋದ್ನಾಂಡ ಅಪ್ಪೆ ಮಹಾಲಕ್ಷ್ಮಿನ ಒಂದು ಶಕ್ತಿ ಎಂದು ಬಂದು ಪಂಡ್ರೆ ಯಾನಿ ಸಂದರ್ಭ ಹೆಮ್ಮೆ ಪಡಪೆ ನಮ್ಮ ಯಾಕಡೆ ಸತೀಶನೇ ಪಲ್ನಕ್ಕನೆ ಆ ಮಹಾಲಕ್ಷ್ಮಿ ಮಾನಿಲದ ಒಂಜಿ ಕೇಂದ್ರಡ್ ಆ ಒಂಜಿ ಕ್ಷೇತ್ರನ ಮಣ್ಪೊಡು ನಿಂತನಾಂಡ ಸ್ವಾಮಿನ ಒಂಜಿ ಪ್ರಯತ್ನ ಏತಂದ ನಮ್ಮ ಅಡೆ ಪೋಂಡ ಮಾತ್ರ ನಂಗೆ ಅರ್ಥ ಆಪನು ಯಾಕೆ ನಾ ಪೋಪುನಂಚಿನ ಸಾದಿ ಏನನ್ನಾಗನೆ ಒಂಜರೆ ಗಂಟೆದ ಸಾದಿ ಭಾರಿ ದೂರದವು ಆಡ ಅಲ್ಪಾಡ್ದು ಈ ಉಳ್ಳಾಲ ನಡಪನಂಚಿನ ಪ್ರತಿ ಹಿಂದುತ್ವದ ನಮ್ಮ ಕಾರ್ಯಕ್ರಮಗಳು ಸ್ವಾಮಿನ ಕೊಡುಗೆ ಭಾರಿ ಮಲ್ಲ ಉಂಟು. ಆ ಸ್ವಾಮಿನ ಕೊಡುಗೆ ತಿನ್ನದ ಹತ್ರ ನೀನು ನಮ್ಮ ಮಾತಾಡಿ ಜನ ಸೇರಿದು ಆ ಒಂದು ಕಾರ್ಯಕ್ರಮನ ಯಶಸ್ವಿ ಮಾಡ್ಬಿಡೋ ಅನ್ನೋ ದೃಷ್ಟಿ ನಾವು ಸೇರಿದ. ಯಾಕೆಂದ್ರೆ ಆರು ಇಡೀ ಹಿಂದುತ್ವಗೋಸ್ಕರ ಭಜನೆಗೋಸ್ಕರ ಭಜನೆ ಅಲ್ಪ ವಿಭಜನೆ ಜೀವಮನ ಸೂತ್ರದ ಅಡಿಟ್ಟು ಅವ್ರು ಕೆಲಸ ಮಂದಿನಂಚಿನ ಸ್ವಾಮಿಲು ಆ ಸ್ವಾಮಿನ ಆಶೀರ್ವಾದ ನಮಗೆ ಮಾತಾರೆಗಳು ಒಪ್ಪಾಡು ಆ ಅಪ್ಪ ಮಹಾಲಕ್ಷ್ಮಿನ ಒಂಜಿ ಶಕ್ತಿ ಅವ್ರನ್ನ ಅನುಗ್ರಹದ ಹತ್ರ ಅಡೆ ಪೋಪುನಂಚಿನ ಆ ವ್ಯವಸ್ಥೆ ನಿರ್ವಿಘ್ನವಾದ ಬಾರಿ ಒಂದು ಎಡ್ಡ ರೀತಿಡು ಆ ವ್ಯವಸ್ಥೆ ಅದು ಒಂದು ಎಡ್ಡ ರೀತಿಗೆ ಉಳ್ಳಾಳ ಬಾಗಡ್ದು ಅಡೆಗೆ ಆರ್ಥಿಕ ವ್ಯವಸ್ಥೆ ಆವಡು ಹತ್ತನಂಡ ಅಡೆ ಕೊರ್ಪುನಂಚಿನ ಸ್ವತ್ತದ ವ್ಯವಸ್ಥೆ ಆವಡು ಒಂದು ಎಡ್ಡ ರೀತಿ ಆವಾಡು ಬಂದ್ಪಿ ನಾವು ಇನಿ ನಾವು ಮಾತಾರಲ್ಲ ನಂಬಿಕೆ ವೇದಿಕೆ ಕೊಲ್ದಿರಂಚಿನ ಮಾತ ಗಣ್ಯರೆಲ್ಲ ವೇದಿಕೆ ಎದುರಿತಿರಂಚಿನ ಕುಲ್ಲ ಪ್ರತಿಯೊಲ್ಲ ತನು ಮನ ಧನದ ಮೂಲಕವಾದಡೆ ಸಹಾಯ ಮಂತರನಾಡ ಖಂಡಿತವಾದ್ಲ ಇನಿ ನಮ್ಮ ನೆತ್ತ ಸಂಚಾಲಕರ ನಂಚಿನ ರವಿಶಂಕರ್ ಸೋಮೇಶ್ವರ ಬಕ ಸತೀಶರನ್ನೇ ಬಕ ಮಾತಾರನಲ್ಲ ನೆತ್ತ ಪ್ರಯತ್ನದ ಮೂಲಕವಾದ ಖಂಡಿತವಾದ್ಲ ಈ ಒಂಜಿ ಶೋಭಾಯಾತ್ರೆ ಅತ್ಯಂತ ಯಶಸ್ವಿಯಾದ. ಯಾಕೆಂದ್ರೆ ನಮ್ಮ ಪುರಲ್ದಪ್ಪೆ ರಾಜರಾಜೇಶ್ವರಿನ ಒಂಜಿ ಆ ಮಲ್ಲ ಪುದೆ ಕಾಣಿಕೆನ ಕೊನಪುನಂಚಿನ ಭಾಗ್ಯಡ್ ಚಂದ್ರಸಡ್ಡೆ ಅಂತ ರೀತಿಯರೆ ನೀನು ಮಾತೇರ್ಲ ಕೊಡೊಂಜಿ ಕಟೀಲ್ ದಪ್ಪೆನ ಕಾರ್ಯಕ್ರಮ ಮಡ್ಡ ಬಾರಿ ಮಲಮಲ್ಲ ಇದ್ದದ್ದು ಮಾತೇರ್ಲ ನೆಟ್ಟ ಭಾಗವಹಿಸಿನಂಚಿನ ಅನುಭವಿನ ಕುಲುಪುನ ತಂದೆ ಅಕುಲು ಕೇಂಡ ಸಮಾಜ ಕೊರ್ಪುನಂಚಿನ ದಯಬಂಡ ಸಮಾಜಕ್ಕೆ ನಮ್ಮ ಕೊರ್ನ ಸಮಾಜ ನಂಗೆ ಪಿರ ಕೊರ್ಪುನ ಅಂಚೆನೆ ಸಮಾಜ ಕೊಡ್ತಿನಂಚಿನ ಪೂರ ಕೈಕುಲೇನಿ ಮೂಲ ಉಪ್ಪು ನೆಡ್ದ ಹತ್ರ ಸಮಾಜ ಕೊರಿಯರದಲ್ಲ ಪಿರಜಾರನಂಚಿನ ಸಾಧ್ಯತೆ ಇಜ್ಜಿ ನಮ್ಮ ಕೇಂದ್ರಂದ ಕೊರಂಜಿನಂಚಿನ ವ್ಯಕ್ತಿನ ಕೊಲ್ಲ ನಮ್ಮ ಉಳ್ಳಾಲ ಕ್ಷೇತ್ರದಲ್ಲ ಕಮ್ಮಿ ಜೇರಿದೆ. ಯಾಕೆಂದ್ರೆ ಉಳ್ಳಾಲ ಕ್ಷೇತ್ರ ಇತ್ತಿನಂಚಿನ ಇನ್ನೊಂದು ಶಕ್ತಿ ಒಗ್ಗಟ್ಟು ನಮ್ಮ ಧಾರ್ಮಿಕ ಕ್ಷೇತ್ರ ಮಂತ್ರಿ ಕೆಲಸಕರಲ್ಲಿ ಏತು ಬಂಡ ಮಸ್ತುಂಡು ಅಂಜಾದು ನಮ್ಮ ಈ ಭಾಗದ ಉಳ್ಳಾಲ ತಾಲೂಕುಡ್ದು ಒವೇ ರೀತಿ ಇರಲ್ಲ ಕುಂದುಕೊರತೆ ಆ ಒಂದು ಬಂದ್ಬಿಟ್ಟ ವಿಶ್ವಾಸದೊಟ್ಟಿಗೆ ನಾವು ಮಾತಾರಲ್ಲ ನನಾತು ಪ್ರಯತ್ನ ಮಾಡ್ಬೋದು. ದಯಪಂಡ ನಮ್ಮ ಈತ್ನೇಟ ಮಲ್ತಿನ ಪ್ರಯತ್ನ ಕಮ್ಮಿ ಆದಿತ್ತರಲ್ಲ ಇನ್ನಿಡ್ದು ಬೊಕ್ಕದ ನನ್ನ ಉಪ್ಪುನ ಕೇವಲ ಮೂಜಿ ದಿನದ ಆ ಪ್ರಯತ್ನ ಸಕ್ಸಸ್ ಮಲ್ತಂದಿತ್ರ ಎಲ್ಲಂದ ಆ ಒಂಜಿ ಹೊರೆಕಾಣಿಗೆ ಬರೀ ಯಶಸ್ವಿಯಾದ ಪವಾಡ್ ನಮ್ಮ ಮಾತಾರಲ್ಲ ಇಟ್ಟು ಭಾಗವಹಿಸಿಗ ನಮ್ಮ ನಮಗೆ ತೆರಿನಂಚಿನ ಸಂಘ ಸಂಸ್ಥೆಯನ್ನು ಸಂಪರ್ಕ ಮಲ್ತಂದು ಅಕಲ ಮೂಲಕವಾದ ನಮ್ಮ ಆ ಕ್ಷೇತ್ರಕ್ಕೆ ಬರ್ಪುನಂಚಿನ ಒಂದು ವ್ಯವಸ್ಥೆಯನ್ನು ಮಂಜಿ ಒಟ್ಟುಗೂಡ ಅದು ಕೊರ್ಪುನಂಚಿನ ಕೆಲಸಕರನ್ನು ಮಾತಿರಲ್ಲ ಮಲ್ಪಗ ಪಣಂದು ಪಾತ್ರ ಅವಕಾಶ ಕೊರ ನಿಕ್ಲೆ ಒಂದನೇ ಮಲ್ತ ರೆಡ್ಡ ಪಾತ್ರ ಅಂತ ಜೈ ಹಿಂದ್. ಮಾಣಿಲ ಕ್ಷೇತ್ರದ ಸ್ವಾಮೀಜನ 25ನೇ ವರಲಕ್ಷ್ಮಿ ವ್ರತದ ಆಚರಣೆಯನ್ನು ಒಂಜುವರಡ್ದುಂಬು ಸ್ವಾಮೀಜಿ ಎಂಗೆ ಫೋನ್ ಮಂತು ಪಂಡರು ನಮ್ಮ ಉಳ್ಳಾಲ ಒಳಗೆ ಒಂಜಿ ಸಮಿತಿ ರಚನೆ ಆರುಂಡು ಭಾಸ್ಕರ್ ಈರು ಐಕ್ ಒಂಜಿ ಜವಾಬ್ದಾರಿ ವಹಿಸಿದ್ದು ಕೊಲ್ಯ ಕುಲಾಲ ಮಂದಿರ ಸಮುದಾಯ ಭವನ ಒಂಜಿ ವ್ಯವಸ್ಥಿತ ರೀತಿಯ ಅಕ್ಲಿಗೆ ಒಂಜಿ ಮಂತುಗೋಡು ಬಣ್ಣಗ ಭಾಳ ಸಂತೋಷಡು ಯಾನು ಒಪ್ಪೆ ಒಂಜಿ ಪಾತ್ರೆ ಪಂಡೇರು ಸತೀಶ್ ಕುಂಪಲ ನೇತೃತ್ವಡು ಅವು ನಡಪರುಂಡು ನಿಕ್ಲು ಮನ್ಪುನಾಗ ಒಂಜಿ ರಾಜ್ಯಕ್ಕೆ ಇಜ್ಜಂದೆ ಒಂಜಿ ಸಮಾಜದ ಭೇದ ಭಾವ ಇಜ್ಜಂದೆ ಒಕ್ಕೂಡಿಸುಣ ಒಂಜಿ ಸಮಿತಿ ಅನ್ನಾಗ ಈಗ ಸಂಪೂರ್ಣ ಸಹಕಾರ ಮನ್ಪೋಡು ಬಣ್ಣಾಗ ಯಾನು ಸಂತೋಷಡು ಒಪ್ಪಿದೆ. ಇನ್ನು ಎಂಗ್ಲೆಗೆ ಕೊಲ್ಲಿಯ ಕುಲಾಲ ಸಂಘದ ಈ ಸಮುದಾಯ ಭವನೋಡು ಕುಲಾಲ ಮಂದಿರೋಡು ಈತ ಮಲ್ಲ ಒಂಜಿ ಅಭೂತಪೂರ್ವ ಕಾರ್ಯಕ್ರಮ ಆಪುಡು ಬಂಡ ಭಾರಿ ಸಂತೋಷದ ಸಂಗತಿ. ದಯಪಂಡ ನಮ್ಮ ಸಮಾಜದ ಹಿರಿಯ ಕುಲು ದುಂಬುರ್ದಿಂಚ ಕೋಡೆಯ ಸತೀಶರು ಈಗ ವಾರ್ಷಿಕೋತ್ಸವದ ಸಂದರ್ಭಡು ಒಂಜಿ ಪಾತ್ರ ಪಂದಿತ್ತೇರು. ಕೊಲ್ಯ ಸಮಾಜ ಕೊಲ್ಯ ಕುಲಾಲ ಸಂಘ ಮಾತಾ ಸಮಾಜದ ಒಟ್ಟಿಗೆ ಅನ್ಯೋನ್ಯತೆ ಇತ್ತಿನ ಒಂಜಿ ಮಂದಿರ ಮಾತಾ ಸಮಾಜದ ಕುಲು ಬತ್ತದ ಮೂಲು ಮದ್ಮೆ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಭಾಗವಹಿಸಿದೇರು ಪಂಡದು ಅಂಚನೆ ಎಂಕಲ ಹಿರಿಯ ಕುಲು ಮಾತಾ ಸಮಾಜದ ಬಂಟ ಸಮಾಜ ಅವಡು ಗಾಣಿಗ ಸಮಾಜ ಅವಡು ಅಂಚನೆ ಬಿಲ್ಲವ ಸಮಾಜ ಅವಡು ಬೇತೆ ಬೇತೆ ಸಮಾಜದಕ್ಕಲ ಹಿರಿಯ ಕುಲು ಸಂಪೂರ್ಣ ಒಂಜಿ ನಿಕಟ ಸಂಪರ್ಕ ಇತ್ತದೆ. ಈತ ಮಲ್ಲ ಒಂಜಿ ಅದ್ದೂರಿಯಾದ ಸಮುದಾಯ ಭವನ ಆಯರೆ ಖಾಲಿ ಸಮಾಜ ಬಾಂಧವರ ಹತ್ತು ಸಮಾಜದ ಮಾತಾ ಮುಖಂಡರು ಕಾರಣ ಪಣದ ಈ ಸಂದರ್ಭಡು
ಪನ್ಪೆ ಇನಿ ಈ ಅಭೂತಪೂರ್ವ ಕಾರ್ಯಕ್ರಮ ಒಂಜಿ ಕುಲಾಲ ಸಮುದಾಯ ಕುಲಾಲ ಮಂದಿರ ಬಂಡ ಒಂಜಿ ದೇವಸ್ಥಾನ ಇತ್ತಲಕನೆ ಇನಿ ಒಂಜಿ ಅನ್ನಪೂರ್ಣೇಶ್ವರಿನ ಒಂಜಿ ದಾಸ್ತಾನು ಕೇಂದ್ರ ಮುಲ್ಪಡ್ದು ಪಿದವಣ್ಣು ಬಂಡ ಒಂಜಿ ಒಂಜಿ ಎಲ್ಲೆ ಸಂಗತಿ ಅತ್ತು ಅಂಚಾದ ಈ ಉಳ್ಳಾಲ ಸಮಿತಿದ ಅಂಚನೆ ಕೇಂದ್ರ ಸಮಿತಿದ ಅಂಚನೆ ಮಾನಿಲ ಸ್ವಾಮೀಜಿಗಳ ಒಂಜಿ ಅಭಿನಂದನೆ ಸಲ್ಲಿಸದು ಈ ಸಂಪೂರ್ಣ ಈ ಕಾರ್ಯಕ್ರಮನ ಸಮಾಜದ ಮಾತಾ 14 ಗ್ರಾಮದ ಎಂಕ್ಲ ಸಮಾಜ ಬಾಂಧವರು ತೆರಪದು ನಿಖಲೊಟ್ಟಿಗೆ ಕೈ ಜೋಡಿಸು ಪಂಡದು ಈ ಸಂದೋಡು ಪಂಡದು ಎನ್ನ 2 ಪಾತ್ರ ಮುಗಿಪು ವಿಸ್ತೃತವಾದ ನಮ್ಮ ಎಲ್ಲಂಜಿ 18ನೇ ತಾರೀಕು ನಡಪನಂಚಿನ ಒರೆಕಾಣಿಕೆದ ಚಾಲನದ ವಿಷಯ ಅವೇಲಕ ಮಾತಾ ಸಂಘ ಸಂಸ್ಥೆಗೆ ಅವೇಲಕ ದೇವಸ್ಥಾನದ ವಿಷಯ ಇತಾತೆ ಮಾತಾ ನಮ್ಮ ಗಣ್ಯರು ಬಕ್ಕ ಮಾತಾ ನಮ್ಮ ಹಿರಿಯಕಲ ಆಶೀರ್ವಾದ ತಂದು ನಮ್ಮ ಐಕ ಚಾಲನೆ ತಿಕ್ಕೊಂದುಂಡು ಅವೇಲಕ ಎಲ್ಲಂಜಿ 14 ತಾರೀಕದ ಶ್ರೀಧಾಮ ಬೆಳ್ಳಿ ಹಬ್ಬ ಸಂಭ್ರಮದ ಕಾರ್ಯಕ್ರಮ 14 ತಾರೀಕಿಗೆ 80 ಜನ ಮುಖ್ಯ ಸಾಧಕರಿಗೆ ಸನ್ಮಾನದೊಟ್ಟಿಗೆ ಡಾಕ್ಟರ್ ರಾಜಶ್ರೀ ವೀರೇಂದ್ರ ಹೆಗ್ಡೆರ್ನ ಮುಖ್ಯ ಉಪಸ್ಥಿತಿ ಆಶೀರ್ವಾದಡು ಮೋಹನ್ ದಾಸ್ ಸ್ವಾಮೀಜಿ ಅವೇಲಕ ನಮ್ಮ ಬಂಗಾರು ಅರಸು ಅಧ್ಯಕ್ಷತೆ ನಡಪನಂಚಿನ 14 ತಾರೀಕದ ಕಾರ್ಯಕ್ರಮ ಬೆಳ್ಳಿ ಹಬ್ಬದ ಸಂಭ್ರಮಕ್ಕೆ ಚಾಲನೆದ ಕಾರ್ಯಕ್ರಮ ಆ ಕಾರ್ಯಕ್ರಮ ನಮ್ಮ ಕಾರ್ಯಕ್ರಮ 2 ದಿನ ತುಂಬ ಆಪುಂಡು ಅಂಚೆನೆ ನಡೆದ್ರ ಸ್ವಾಮೀಜಿನ ಇನ್ನಿತ ಈ ಒಂಜಿ ಹೊರಕಾಣಿಕದ ಚಾಲನೆದ ಸಭೆಟ್ ಸ್ವಾಮೀಜಿನ ಒಂಜಿ ಸೂಚನೆ ಅವೇಲಕ ನಮ್ಮ ಸ್ವಾಮೀಜಿನ ಪಲಾಯನಂಚಿನ ಚಂದ್ರಶೇಖರ್ ಆರ್ಲ ನಮ್ಮ ಈ ಒಂಜಿ ಸಮಿತಿಗೆ ಈ ಇನ್ವಿಟೇಷನ್ ಇತ್ತಾತೆ ನಮ್ಮ ಗ್ರೂಪ್ಗೆ ಬಕ್ಕ ವೈಯಕ್ತಿಕವಾದ ಅಕ್ಲಕ್ಲೆಗೆ ವಾಟ್ಸಪ್ದ ಮುಖಾಂತರ ಕಡಪುಡ್ ನೈಟ್ ಆಯ್ತಾ ಒಂದು ಸೂಚನೆ ಕೊಡ್ತಾರೆ ಅವೇಲಕ ನಮ್ಮ ಮುರಣೆ ಒಂಜಿ ಹೊರೆಕಾಣಿಕೆದ ಈ ಒಂಜಿ ಕಮಿಟಿ ರಚನೆನಾಗ ಸಮಿತಿ ರಚನೆನಾಗ ಸ್ವಾಮೀಜಿ ಹೊರೆಕಾಣಿಕೆ ನಿಜವಾದ ಒಂಜಿ ಸಮಾಜದ ಮುಖಾಂತರ ಪ್ರತಿ ಒಂಜಿ ಭಕ್ತರನ್ನ ಮುಖಲಕ ಎಲ್ಲಂಜಿದ ಕಾರ್ಯಕ್ರಮಕ್ಕೆ ಮುಖ್ಯವಾದ ಹೊರೆಕಾಣಿಕೆ ಮಲ್ಲ ಒಂಜಿ ಪಾತ್ರ ದೆತ್ತೊಂಡು ಅಂಡ ಅವೇಲಕ ಕರಿನ ಏತೋ ವರ್ಷದಿಂಚ ನಿತ್ಯ ನಿರಂತರ ಅನ್ನದಾನ ಮಂತದ್ದು ಇಡೀ ಸಮುದಾಯದ ಹಿಂದೂ ಸಮುದಾಯದ ಒಂಜಿ ಸ್ವಾಮೀಜಿ ಆದ ಆರು ಒಂಜಿ ಜವಾಬ್ದಾರಿ ದೆತ್ತೊನಂಚಿನ ಸ್ವಾಮೀಜಿ ಆರ್ಥಿಕವಾದ ನಮ್ಮ ಈ ಒಂಜಿ ಜಿಲ್ಲೆದಾದ್ಯಂತ ಪ್ರತಿವರಿಲ ಆ ಒಂಜಿ ಸ್ವಾಮೀಜಿನ ಕಷ್ಟಗ ಆರ್ಥಿಕವಾದ ನಮ್ಮ ಅರೆಗೊಂಜಿ ಬೆರಿಸಾಯದ ಉಪ್ಪೋಡು ಪಂಪಣಂಚಿನ ತೀರ್ಮಾನದ ಲೆಕ್ಕ ಉಲ್ಲಾಲ ವಲಯದಲ್ಲ ನಮ್ಮ ಸತೀಶ್ ಕುಂಪಲ ಅವೇಲಕ ಮಾತೇರ್ನಲ್ಲ ನಮ್ಮ ಸಮಿತಿದ ಮುಖ್ಯ ಮಾರ್ಗದರ್ಶಕನ ಮುಖಾಂತರ ಒಂಜಿ ಮಲ್ಲಮಟ್ಟದ ಒಂಜಿ ಹಣ ಸಂಗ್ರಹ ಆರ್ಥಿಕವಾದ ಅರೆಗೆ ಒಂಜಿ ಶಕ್ತಿ ತೋರು ಕೊರ್ಪಣಂಚಿನ ಕೆಲಸ ಈ ಭಾಗದ ಆವಡ್ ಪಂಪಣ ವಿಷಯ ಕನಿಷ್ಠ 5 ಲಕ್ಷಕ್ಕೆ ಕಮ್ಮಿ ಆವದ ಲೆಕ್ಕ ನಮ್ಮ ಒಂಜಿ ಉಲ್ಲಾಲ ಸಮಿತಿ ಇರ್ದು ಪ್ರಮುಖ ಮಾತ ಒಂಜಿ ಗಣ್ಯರು ಅವೇಲಕ ಮಲ್ಲ ಮಟ್ಟದ ಒಂಜಿ ಸಹಾಯ ಕೊಡ್ದು ಬೇತೆ ಬೇತೆ ಸಂಘ ಸಂಸ್ಥೆಗೆ ಸಹಕಾರ ಮಂತ್ರಿನಂಚಿನ ಗಣ್ಯರನ್ನ ಒಂಜಿ ಲಿಸ್ಟ್ ಮಂತದ್ದು ಇತ್ತಾತೆ ಸತೀಶ್ ಕುಂಪಲ್ಲ ನೇತೃತ್ವದ ಎಂಕ್ಲು ಪೂರ ಸಮಿತಿ ದಾಖಲು ಸುವರ್ಣರಾದಪ್ಪು ನಮ್ಮ ಚಂದ್ರ ಷಡ್ಯಂತ್ರಪ್ಪ ಮಾತಿರಲ್ಲ ಒಂಜಿ ಎಡ್ಡೆ ಒಂಜಿ ಆ ಒಂಜಿ ಕಾರ್ಯಕ್ರಮ ಎಂಕ್ಲೊಂಜಿ ಲಿಸ್ಟ್ ಮಂತ ಆಯ್ತಾ ಲಿಸ್ಟ್ ಇತ್ತಾತೆ ಒರಿಯಲ ಒಂಜಿ ಕಮ್ಮಿ ಬಂಡ 10,000 ಕಮ್ಮಿ ಆಮದ್ಲಕ್ಕ ಆಯ್ತು ಒಂಜಿ ಲಿಸ್ಟ್ ಮಂತದ್ದು ನಮ್ಮ ಇತ್ತಾತೆ ಒಂಜಿ 75-80 ಮುಟ್ಟದ ಒಂಜಿ ಲಿಸ್ಟ್ ಮಂತದ ಅಂಚೆ ಹೇಳಿದ್ರೆ ಆ ಒಂಜಿ ವಿಷಯ ಎಲ್ಲ ಏನಿತ್ತ ಈ ಒಂಜಿ ಪ್ರಮುಖವಾದ ಈ ಸಮಿತಿಯ ಮುಖಾಂತರ ಐನು ಒಂಜಿ ವಿಜ್ಞಾಪನೆ ಮಂತೊಂದು ಎಲ್ಲಂಜಿ ಹೊರೆಕಾಣಿಕೆ ಎಂಚಿ ವಿಜೃಂಭಣೆ ಪೋಪುಂಡ ಕನಿಷ್ಠ ಒಂಜಿ 100 ಗಾಡಿ ಕಮ್ಮಿ ಆವನ್ಲಕ್ಕ ನಮ್ಮ ಎಂಚ ಪೋಪನ ಅವೇಲಕ್ಕ ಆ ಒಂಜಿ ಸ್ವಾಮೀಜಿನ ಆರ್ಥಿಕ ಒಂಜಿ ಪರಿಸ್ಥಿತಿಗೆ ಅಲ್ಪ ಆತುಮಲ್ಲ ಒಂಜಿ ದೇವಸ್ಥಾನ ನಡಪನಾಗ ಒಂಜಿ ತಿಂಗಳು ಕನಿಷ್ಠ 5 ಲಕ್ಷ ರೂಪಾಯಿ ಖರ್ಚು ವೆಚ್ಚ ಬರ್ಪಣಂಚಿನ ಒಂಜಿ ಕ್ಷೇತ್ರ ಅಲ್ಪ ಓಲ ವರಮಾನಜ್ಜಿ ಆ ಒಂಜಿ ಕ್ಷೇತ್ರಗಳ ಆರು ನಿತ್ಯ ನಿರಂತರವಾದ ಹಿಂದೂ ಸಮುದಾಯದ ಅವೇಲಕ ಪ್ರತಿ ಒಂಜಿ ಸಂಘ ಸಂಸ್ಥೆದ ಪೂರೆರ್ನಲ ಆರು ಒಂಜಿ ನೆನಪುಡು ಆರು ಯಾಪಲ ನಿತ್ಯ ನಿರಂತರ ಸಂಪರ್ಕ ಉಪ್ಪುನಾರು ಅವ್ರನ್ನ ಆರ್ಥಿಕವಾದ ಬೆಂಬಲವಾದ ನಮ್ಮ ಮಾತೆರ್ಲ ಮಲ್ಲ ಮಟ್ಟದ ಸಹಾಯದ ತೊಗೊಂಡು ಪಂಡದು ಈ ಒಂಜಿ ಸಮಿತಿ ಮೂಲಕ ಎಲ್ಲ ಒಂಜಿ ವಿನಂತಿ ಮಂತದ್ದು ಎಲ್ಲಂಜಿದ ಕಾರ್ಯಕ್ರಮ ಯಶಸ್ವಿ ಆವಡು ಐತೊಟ್ಟಿಗೆ ನಮ್ಮ ಆರ್ಥಿಕ ಸಮಿತಿದ ಒಂಜಿ ಮಲ್ಲ ಮಟ್ಟದ ಕೊಡುಗೆ ಯಾರಿಗೆ ತಿಕ್ಕುಲಕ ನಮಗೆ ಮಾತೆರ್ಗಳ ದೇವರ ಶಕ್ತಿ ಕೊರಡು ಪಂಡದು ಮಹಾಲಕ್ಷ್ಮಿ ದೇವರನ ರಣರ ಆಶೀರ್ವಾದ ನಟ್ಟೊಂದು ಈ 2 ಪಾತ್ರೆಗೆ ಅವಕಾಶ ಕೊಡೋಕೆ ಮಾತ್ರೆಗಳ ಎನ್ನ ತರಬಗ ಒಂದು ಎನ್ನ ಪಾತ್ರ ಒಂದಲೇ ಜೈ ಹಿಂದ್ ಜೈ ಭಾರತ್ ಮಾತೆ ಸ್ವಾಮೀಜಿಲಿನ ಪಾದಗೂ ಅಡ್ಡ ಬರುವುದು ಇಂಥ ವೇದಿಕೆ ಹಿಡಿದ್ರೆ ಮಾತ ಗಣ್ಯರೇ ಮೂಲಿತನ ಸ್ವಾಮಿನ ಭಕ್ತರೇ ಬಹುಶಃ ನಮ್ಮ ಭಾಷಣ ಮಲ್ಪಣ ಟೈಮ್ ಆಗ್ತದೆ ಬಂಡ ಇತ್ತೇನೆ ಎಲ್ಪ ಗಾಡಿ ಮುಟ್ಟ ನಮ್ಮ ಮೇಯ್ನ್ ಇತ್ತ ನನ್ನ ಪಾತ್ರೋಡನೆ ಒಲ್ಪದ ಗಾಡಿ ಏತೇತು ಏರೇರ್ನ ನನ್ನ ಏತ ಬರು ಬೊಕ್ಕ ಐತೊಟ್ಟಿಗೆ ಕಾರ್ಗೆ ಏತ ಬರ್ಬೋದು ಈ
ಕಾರ್ಲೇನು ಒಂಜಿ ಆತೆ ಕಾರನ್ನು ಒಂಜಿ ನೂದು ಕಾರ್ ಮಲ್ತಂಡ ನಮ್ಮ ಒಂಜಿ ರೆಕಾರ್ಡ್ ಅದು ಸ್ವಾಮಿ ಅಂಜಿ ಬೋಪುನ ಅಂಜಿ ಮಲ್ಪೊಲಿ ಇಂದ ಪಂಡದು ಎನ್ನ ಅಂಜಿ ಭಾವನೆ ಪಂಡ ನನ್ನ ಬೋಡನೆ ಒಂಜೆ ಸತೀಶರು ಅಂಜನೆ ಗೋಪಾಲರು ಅಂಜನೆ ರವಿಶಂಕರ್ ಮುಕುಲ ಇದ ಸಂಚಾಲಕರು ಪ್ರಧಾನ ಸಂಯೋಜಕರ ದುಲ್ಲೇರು ಮುಕುಲ ಇನ್ನತೆ ಕಾಲಿ ನಮ್ಮ ಮೂಲ ವೇದಿಕೆ ಕುಳಿದು ಪಾತೆರನ್ನ ಮಾತ್ರ ಆಪುಜಿ ನೆನ್ನ ಇನಿಡ್ದ ಬೊಕ್ಕನೆ ಪ್ರತಿ ಸಂಘ ಸಂಸ್ಥೆಗೆ ಫೋನ್ ಮಾಡ್ತದೆ ನಮ್ಮ ಇನ್ನು ಕೆಲವು ಜನ ಮಾತೆರ್ಲ ಇಡೇ ಕೊಣತ ಪಾಣ ಎನ್ನ ಪ್ರತಿ ಒರಿಲ ಗಾಡಿ ಆಯ್ನಾತ್ ದಯಪಂಡ ಇನ್ನು ಮೂಜಿ ಟೈರ್ ಒಂದು 4 ಟೈರ್ದ ಮಲ್ತದು ಎರಡಲ್ಲ ನಮ್ಮ ಮಿತ್ರರಕ್ಲ ನಕ್ಲು ಪಾತೆರ್ದು ಪ್ರತಿ ಉಳ್ಳಾಡಿ ಏತ್ತು ಉಂಡು ಪಂಪಣ ವಿಷಯ ಆತ್ ಆಂಡ ಅವೊಂಜಿ ಅಮೋಘವಾದ ಅವೊಂಜಿ ಹೊರಕಾಣಿಕೆ ಪೋಡು ಪಂಪಣ ಉದ್ದೇಶ ಇನ್ನಿತ ನಮ್ಮ ಅಂಚದು ಎಂಕ ಆತ್ ಮಲ್ಲ ಗಾಡಿ ಮಲ್ತದು ಆತ್ ದಿಂಜ ಒಲಿಯ ಅಂತ ಪಂಪಣ ಮುಖ್ಯ ಏತ್ ನಮ್ಮದು ಸಾಧ್ಯ ಆಪುಂಡು ಐತೊಲೆ ದಿಂಜಾದು ಒಂಜಿ ನಮ್ಮ ಬ್ಯಾನರ್ ಪಾಡ್ದು ನಮ್ಮೊಂಜಿ ಪೋಪುನ ಪೊರ್ಲು ಐತೊಟ್ಟಿಗೆ ನಮ್ಮ ಗಾಡಿಲೇನು ಒಟ್ಟಿಗೆ ಕೊಂದೋಪಣ ಇನಿ ಕುಲಾಲ ಸಮಾಜದ ಅವಾರ್ಡ್ ಅಕ್ಲ ಪ್ರತಿ ಒಂಜಿ ದಕ್ಲ ಗಾಡಿಲೇನು ಮಾತ ಬರಿಯರ ಪಂಡದು ಪೋಪುನಂಚಿನ ಆ ಯೋಜನೆ ಮುಖ್ಯವಾದ ಮಲ್ಪೋಡು ಅಂಜನೆ ಸತೀಶರ್ ಪಂಡೇರು ಆರ್ಥಿಕದಲ್ಲ ಅವಡುನು ಐಕ್ ಜಿತೇಂದ್ರ ಅನಿಲ್ ದಾಸ್ಲ ಆ ಕಾಸದ ಒಂಜಿ ಐಕ್ ಉಸ್ತುವಾರಿ ದೆತ್ತದು ಏರೇರ್ನ ಕಾಸು ಹೊರಕಾಣಿಕೆ ಒಂಜಿ ಬೇತೆ ಇಂದು ಬೇತೆ ದಯಪಂಡ ಹೊರಕಾಣಿಕೆ ಮಲ್ತಲಕ್ಕೆ ಕಾಸು ಕೇನೇರ ಅಪ್ಪಜಿ ಅಂಚ ನಿಕ್ಲೊಂಜಿ ಬೇತೆನೆ ಒಂಜಿ ಟೀಮುಡು ಏತ ಆಪುಂಡು ಆತು ಐನೊಂಜಿ ಲೀಸ್ಟ್ ಮಂತದು ಕಲೆಕ್ಷನ್ ಮಂತದು ಅವೊಂಜಿ ಬೇತೆನೆ ಸತೀಶರ ಒಂಜಿ ಟೀಮ್ ಮಲ್ತದು ಜಿತೇಂದ್ರ ಐಕ್ ಉಂದುಲ್ಲೇರು ಕಲೆಕ್ಷನ್ ಕೆ ಮಲ್ಪೇರೆ ಅಂಚದ ಜಿತೇಂದ್ರ ಆರ್ಥಿಕ ಅನಿಲ್ ದಾಸಲ್ 2 ಜನ ಸೇರ್ದು ಏರು ಅಂಚ ನಿಖಲ್ ಆರ್ಥಿಕವಾದಲ ಒಂಜಿ ಎಂಗ್ಲುತ್ತೆ ಹೊರಕನಿ ಕೊರ್ನಲ್ಲ ದಾನಲ್ಲ ಐತೋಟಿಗೆ ಆರ್ಥಿಕಲ ಕೊರ್ಪ ದಯಪಂಡ ಇನ್ನು ಫಾಲೋಅಪ್ ಮಲ್ಪೋಡು ಅಂಚ ಮಾತ್ರ ಆಪುಣ ತಂದೆ ಇಜ್ಜಿನ ಸಾಧ್ಯ ಬಜಿ ನೆನ್ನ ಎನೀರ್ದೆ ಪ್ರತಿ ಒಂಜಿಲ ಸಂಘ ಸಂಸ್ಥೆಗೆ ಫೋನ್ ಮಲ್ತದು ಓಲ್ ದೀತಾರು ವಾ ಗಾಡಿ ಬರ್ಪುಣು ಗಾಡಿ ಫಿಕ್ಸ್ ಮಲ್ತಾರ ನಿನ್ನ ಮಾತ ಪಾತೆರ್ದು ನಿನ್ನ ಸೆಟ್ ಮಲ್ತನ ಮಾತ್ರ ಎಲ್ಲಂಜಿಗೆ ಈ ಹೊರಕಾಣಿಕೆ ಯಶಸ್ವಿಯಾರ ಸಾಧ್ಯತೆ ಅಂಚದ ನಮ್ಮ ಮಾತ ನಿನ್ನ ಒಟ್ಟು ಸೇರಿದು ಎಲ್ಲಂಜಿದ ಆ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ಪುಗ ನಮ್ಮ ಮಾತ ಸೇರುಗ ಪಣ್ಣದು ಪಣ್ಣೊಂದು ಏನೊಂಜೆರಡು ಪಾತ್ರ ಹರಿ ಓಂ ಮಾಣಿಲ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ಕ್ಷೇತ್ರದ ಪರಮ ಪೂಜ್ಯ ಸ್ವಾಮಿ ಜನಚನ ಮೋಹನ್ ದಾಸ್ ಪರಮಹಂಸ ಸ್ವಾಮೀಜಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಪುದಕಾಣಿಕೆದ ಸಂಗ್ರಹದ ಒಂಜಿ ಲೇಸ್ ಮುಲ್ಪ ನಡತಂಡೆ ಈ ಲೇಸಿನ ಪುದಕಾಣಿಕೆಯನ್ನು ಉದ್ಘಾಟನೆ ಮಂತ್ರಿ ನಮ್ಮ ಉಮಾಮಹೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅಂಚಿನ ಶ್ರೀತ ಎ.ಜೆ. ಶೇಖರ್ ಬೇರೆಗೆ ನಿಕ್ಲ ಮಾತೆಲ್ಲ ಪರವಾದ ಸ್ವಲ್ಪ ಸಂದೇಹ ಅಂತಂದ್ರೆ ಅವೆಲ್ಲಕ್ಕನೆ ನಮ್ಮ ಒಟ್ಟಾದ ಪೂರೆಲ್ಲ ಬಂದ ಕೆ.ಟಿ. ಸುವರ್ಣರ್, ಚಂದ್ರಾಸ್ ಉಳ್ಳಾಲ್, ಅನಿಲ್ ದಾಸ್, ಶ್ರೀಕರ್ ಕಿನಿ, ರಾಮದಾಸರ್, ಸದಾನಂದ ಬಂಗೇರ್, ಐತಾಬ್ ಶೆಟ್ಟಿಗಾರ್, ಅವೆಲ್ಲಕ್ಕನೆ ಹರಿಶ್ಚಂದ್ರ, ಅವೆಲ್ಲಕ್ಕನೆ ಈಮೇಟ್ ಚಂದ್ರಾಸ್, ಪಂಡಿತ್ ಹೌಸ್, ದಿನೇಶ್ ಶಾಂತಿ, ಜಿತೇಂದ್ರ ಶೆಟ್ಟಿ, ಅವಲಕ್ಕನೆ ಭಾಸ್ಕರ್ ಕೊಲ್ಯ, ಚಂದ್ರಶೇಖರ್ ಮುಲ್ಯರ್, ಹರೀಶ್ ಮುಂಡೋಲಿ ಬಗ್ಗೆ ಈ ನೆತ್ತ ಒಂಜಿ ಪ್ರಮುಖ ಸಂಯೋಜಕರ ನೆಂಚಿನ ಸತೀಶ್ ಕುಂಪಲ ಅವಲಕ್ಕನೆ ಮೂಲ ಎದುರು ಸೇರಿದಿನಂಚಿನ ಮಾತೆಲ್ಲ ಸಮಾಜದ ಪೂರರಿಗಳ ಸ್ವಲ್ಪ ಸಂದೇಹ ಮಂತೊಂದು ಇಂಥ ಈ ಒಂಜಿ ಲೇಸಿನ ಅಡಿಗೆ ನಮ್ಮ ಮುಕ್ತಾಯ ಮಂತಂದು ಎಲ್ಲ 18ನೇ ತಾರೀಕಿಗೆ ಪೊರ್ಲುಡು ಇಂಚಿನ ಕಾರ್ಯಕ್ರಮ ನಡಪಾಡು ಬಂದು ದೇವಡ ನಟ್ಟದ ಸಭೆನ ಮುಕ್ತಾಯ ಮಂತಂದು. ಜೈ ಹಿಂದ್, ಜೈ ಕರ್ನಾಟಕ.